दुर्गा परमेश्वरी नमः धर्मदेवताभ्यो नमः ग्रामस्य धर्मदेवताभ्यो नमः प्रारंभकाले प्रार्थना कर्म करिष्ये किल्लरे सुगंधर अन्न माते विशेषवादी महागणपति देवरನ್ನು ವೀರಭದ್ರ ಸ್ವಾಮಿನ ರುದ್ರದೇವರನ್ನು ದುರ್ಗಾಪರದೇವರನ್ನು ಈ ಕ್ಷೇತ್ರದ ದುರ್ಗಾಲಯ ಸಹಿತವಾದಿ ಗ್ರಾಮದ ಧರ್ಮದೇವಡಿರುವಂಥ ದುಂಬದಿಯೊಂದು ದೇವತಾ ಸನ್ನಿಧಾನಡು ಕರ್ತವ್ಯದ ಪ್ರಾರಂಭ ಕಾರಣ ಫಲಕಾಣಿಕೆಯೊಂದು ನಿರ್ವಿಘ್ನತೆಯ ಪ್ರಾರ್ಥನೆ ಮಾಡ್ತಾರೆ ತಲ್ಪಾಡ್ತಪ್ಪನ ಶಾಖದಕ್ಕಿಂದು ಬಂದು ಪುಟ್ಟಂಚಿತ್ನ ಆ ದುರ್ಗಾಪುರ ಸೇವಾ ಸಂಘ 75ನೇ ವರ್ಷನೂ ಆಚರಿಸುವ ಜೊತೆ ಭಾಗ್ಯನು ನಮ್ಮ ಕಾರಣ ಐದು ಪೊಂದು ಪಂಚಿತ್ತ ಭಾಗ್ಯನ ಅಂತ ದೇವರು ಒದಗಿಸಿ ಕೊಡ್ತೇವೆ ನಮ್ಮ 5 ವರ್ಷದ ಪರ್ಯಂತರವಾದಿ ನಮ್ಮ ದೈಕುಳಿಂದ ನಡ್ಕೊಂಡು ಅಂಚನೆ ಅನಾಥಾಶ್ರಮದ ಅನ್ನದಾನ ಮಾಡ್ಕೊಂಡು ಅಂಚನೆ ಮಸ್ತ್ ದೇವರ ಜಾಗಡಿ ಸಂಕೀರ್ತನ ಮಾಡ್ತೊಂದು ಇನ್ನಿತ ದಿನ ನಮ್ಮ ಕಬಡ್ಡಿದ ಕ್ರೀಡಾಕೂಟ ಮಾಡ್ತೊಂದು ಎಲ್ಲ ಅಂದಿದ ಆ ಸಮಾಪ್ತಿದ ಕಾರ್ಯಕ್ರಮ ಮಾಡ್ಕೊಂಡು ನಮ್ಮ ಸಂಕಲ್ಪ ಮಾಡ್ತಂದ ಮೂಜಿ ಗ್ರಾಮದ ಭಕ್ತಜನಗಳು ಸೇರೊಂದು ದೇವರನ್ನ ಅಪ್ಪಣೆ ಪಡೆದು ನಮ್ಮ ಕ್ರೀಡೆಗೆ ಪ್ರವೃತ್ತವಂತ ನಡಿಗೆ ಅವನಿಗೆ ಮಸ್ತ್ ಕಷ್ಟದ ಕ್ರೀಡೆ ಹಿಡಿದಂದ್ಲ ವಿಘ್ನೋಡು ಗುರುಗಳು ಸಾಧ್ಯತೆ ನಂಚಿತ್ನ ಬರಂದಕ್ಕಂಥ ಚಿತ್ನ ಮನುಷ್ಯರಿಗೆ ತಡೆಯಲು ಸಾಧ್ಯ ನಮ್ಮ ಮಾತ ಭಕ್ತಜನರು ಸೇರೊಂದು ಕ್ರೀಡಾಳನ ಮಾತು ಸೇರೊಂದು ದೇವರ ಪ್ರಾರ್ಥನೆ ಇಂಚಿನ ಬರ್ಪಂಚಿತ್ತು ವಿಘ್ನೋಳು ಆಬಡಿ ಗುರುತುರುತ್ತಲ್ಲ ಇಂಥ ದೇವರ ದೂರದರ್ಶನ ಮಟ್ಟದು ನಿರ್ವೃತಾಪರಕವಾದ ಹಿನಿರ್ದ ಪರಂಪರವಾದ ಎಲ್ಲ ಮಟ್ಟದು ಒಂಜಿ ರೀತಿಯ ಕೊರತಜ್ಜಂದ ಆ ಕ್ರೀಡೆಯನ್ನು ಪೂರೈಸಾದಿ ಎಲ್ಲ ಪ್ರಸನ್ನ ಕಾರಣ ಏನು ವಿಶೇಷಾದಿ ಅಪರ ಅಕ್ಲೇನು ಕೀರ್ತಿ ಮೇಲ್ಪಾದ ಭಾಗ್ಯನೇ ಅಂಚನೆ ನಮ್ಮ ಸಂಘಗೆ ಅಂಚನೆ ನಮ್ಮ 75 ವರ್ಷದ ವೈಕ ಪುರತಜ್ಜನ ಪುರ್ಲು ಮಾಡ್ತೊಂಬ ಇದನ್ನ 100ನೇ ವರ್ಷದಲ್ಲ ಆ ಸತ್ಕರ್ಮ ಭಾಗ್ಯ ನಮ್ಮ ಸಂಸ್ಥೆಗೆ ದೇವರು ಒದಗಿಸಾದ ಕೊರಡು ಅಂದರೆ ಸೂರ್ಯಚಂದ್ರಾತ್ಮಂತ್ರವಾದ ತಲ್ಪಾಡ್ದಪ್ಪನ ಚಾಕರಿ ಸಮಾಜದ ಸೇವೆ ಮತ್ತೊಂದು ಈ ಸಂಸ್ಥೆಯನ್ನು ಕೀರ್ತಿ ಮೇಲ್ಪಾದ ಕೊರಲಿ ಅಂಚನೆ ಆ ಕ್ರೀಡೋತ್ಸವ ಪುರ್ಲದ ಅಪ್ಪಣೆ ಕೊರಲಿ ಬೆಳೆದು ಮಾತ ಆ ದೇವಿ ದೇವರನ್ನ ಆಕಳ ಸನ್ನಿಧಾನ ಪ್ರಾರ್ಥನೆ ಮತ್ತು ಆ ಮಂಗಲಕರ್ತವ್ಯ ಪೂರ್ವ ಶ್ರೀ ಗುರುಭ್ಯೋ ನಮಃ ಓಂ ಮಹಾಗಣಪತೇ ನಮಃ ಓಂ ಯಾ ಪರಿನಿರಾಪರಾತ್ಮಾಯಾಸ್ತು ಪುಷ್ಪಣೀಃ ಬೃಹತ್ಪತಿಪುಸೂತಾತ್ಥಾನಂ ಚಂದಂ ಹಾಸಃ ಓಂ ಮಂಗಲಂ ಭಗವಾನ್ ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರಮಂಗಲಂ ಗುರುಡಧ್ವಜ ಮಹಾವಿಷ್ಣವೇ ನಮಃ ಓಂ ತದ್ರುದ್ರಾಯ ಪ್ರಚೋದಸೇ ಮೇರುಟ್ಟಾಮಾಯ ದೇವಚಂತಾಮದೇ ಓಂ ದುರ್ಗಾಂ ಧ್ಯಾಯತು ದುರ್ಗೃಹಣೀಂದುರ್ಮಾದರಶ್ಯಾಮಲಾಂ ಚಂದಾದ್ದೋಜ್ಜಲಶೇಖರಾಂ ತನಮಾಪೀತಮಾಸೋಸಂ ಚಕ್ರಂ ಶಂಖಪಿಶಂ ತುಧೋಚೋದಿಂ ಕುಧಂಡವಾನಾಂ ಶಿವಮುದ್ರೇವಾಭಯಕಾಮದೇ ಸಗಡಬಂದಾವೃತಮ್ಮಾನೋ ದುರ್ಗಾ ಪರಮೇಶ್ವರಿ ನಮಃ ಪ್ರಾರ್ಥನಾಮರ್ಪ್ಯಾಂ ಪನ್ನಗಾತ್ಮದೇವರಂತೋ ನಾಮನಾಮಗಃ ವಿಟಾತ್ಮಭ್ಯನ್ನಾಗರಾಜಾತೆ ನಮಃ ಅರಿಟ್ಟಾನ್ಮಚ್ಚಂತು ಧೃತಾನ್ ಭಯಾನಜಾ ಶಾಂತರತ್ವ ಪಂಚಾತ್ ಗೃಹಾಃ ಕುರ್ವಂತು ಅವಗ್ರಹದಿತಾಭ್ಯೋ ನಮಃ ಪ್ರಾರ್ಥನಾಮರ್ಪ್ಯಾಮಿ ಧರ್ಮದಿತಾಭ್ಯೋ ನಮಃ ಗ್ರಾಮಸ್ಯ ಧರ್ಮದಿತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಕಲಿಯುಗಲಗ್ನಂ ಸುನಂತು ದೇವಾ ತಾರಾಬಲಂ ತನಂತು ದೇವಾನ್ ವಿದ್ಯಾಬಲಂ ದೇವಬಲಂ ತದೇವ ಲಕ್ಷ್ಮೀಪದೇತ್ಯೈ ಗೃಹಸ್ಥರಾಭಿ ಸುಮುಹೂರ್ತವಂತೋ ಭ್ರುವಂತು ಪ್ರಾಂಕಾಲಾಃ ಸುಮುಹೂರ್ತವಂತು ದೇವರನ್ನ ಗಂಧ ನಾರಾಯಣನ ರಮೇಶನ ತಲ್ಪಾಡ್ದಪ್ಪನ ಮೂಲ ಪ್ರಸಾದಕ್ಕೊಂದು ಆ ಕ್ರೀಡೆಗೆ ಪ್ರವೃತ್ತಮಂತ ನಾಡಿಗೆ ಇಂಚಿನೊಂಜಿ ಆ ಕ್ರೀಡಾ ಸಂದರ್ಭಗಳು ಬರ್ಪಂಚಿತ್ತ ವಿಘ್ನಗಳಾಬರು ಗುರಿತೊಳಿತರು ಅಂತ ದೇವರು ದೂರದರ್ಶನ ಮಟ್ಟದ ನಿರುಗಿತಾಪರಕವಾದ ಕ್ರೀಡೆಗೆ ಸಾಧಿ ಆ ತಲ್ಪಾಡ್ದಪ್ಪನೆ ಆ ಸತ್ಕರ್ಮನ ಕುರ್ಲು ಮಲ್ಪಾದೇವರನ್ನು ಪಾತ್ರ ನಮ್ಮ ಬಾಯ ಪಾದ ಆ ಸಂಸ್ಥೆಯನ್ನ ಕೀರ್ತಿ ದೇವರು ನಿರ್ಪಾದ ಕೊಡು ಆ ಕ್ರೀಡಾಳುಗಳ ಅಕ್ಲೆಲ್ಲ ಕೀರ್ತಿ ನಿರ್ಪಾದ ಭಾಗ್ಯನ ದೇವರು ಪ್ರಸಾದ ರೂಪವಾದ ನನಗೆ ಹಿಪ್ಪೆ ಅಂಚನೆ ಆ ಕರ್ತವ್ಯ ಪೂರ್ಣದ ಅಪ್ಪಣೆ ಕೊರಲಿ ಬಳಿಕಲ್ಲ ದೇವರ ಪ್ರಾರ್ಥನೆ ಕೊಟ್ಟು ಶ್ರೀ ದುರ್ಗಾ ಪರಮೇಶ್ವರ ಪ್ರಸಾದ ಸಿದ್ಧಿರುತ್ತು ಗೋವಿಂದ ಗೋವಿಂದ ಚಂದ್ರಕ್ಕ ದುರ್ಗಾ ಪರಮೇಶ್ವರ ಪ್ರಸಾದ ಸಿದ್ಧಿರುತ್ತು ಶ್ರೀ ತಲ್ಪಾಡ್ದೇವ ನಮ್ಮ ಗ್ರಾಮದಾಗಲಿಗೆ ಯಾರು ಮಾಡಿದ್ರು ದೇವನಾಗ ನಮ್ಮ ಬ್ರಹ್ಮರಥ ಮಣ್ಣಾಗ ಐತಿ ಕಾರೋಡು ಕಾರಣ ಮಾತು ವ್ಯವಸ್ಥೆ ಬಿದ್ದಾಕ ಈ ಬ್ರಹ್ಮರಥ 10 ವರ್ಷ ಮಾಡ್ಬೇಕಾ ಪ್ರಧಾನ ಕಾರ್ಯದರ್ಶಿ ಲೈನಂಚಿನ ಸಿರಿಲ್ ಡಿಸೋಜೆಲ್ಲ ನಮ್ಮನೆ ಬರಿ ಬೊರ್ಲುದ ಜಿಲ್ಲಾ ರಾಜ್ಯೋತ್ಸವ ತುಳುವನಾಡದ ಬರಿ ಒಂಜಿ ಬೊರ್ಲುದ ಸಂಪ್ರದಾಯ ಉಂಡೆ ಯಾಕಂದ್ರೆ ಕೆನ್ನಗ ಒಬ್ಬೆ ಒಂಜಿ ಕಾರ್ಯಲ್ಲ ನಿರ್ವಿಘ್ನವಾದ ನಡಪಡು ಅಂಡ ದೇವರಿನ ಅನುಗ್ರಹ ಬೋಡು ಅಂಡ ಮಕ್ಕಳಿಂದ ನೆನಪು ಮಾಡ್ತಾರೆ ಅಂಡ
ಪ್ರತಿಯೊಂದು ಮಾರ್ಗಲ್ಲ ಇನ್ನಿತಾದ ಹೊರತು ಪ್ರೌಢಶಾಲಾ ವಿಭಾಗದ ಕ್ಲೇಗಳು 52 kg ಬಂದ್ಬಿಡ ಬರೀ ಪುರ್ಲಗಣದ KG ವಿಭಾಗದ ಪಂದ್ಯಕೂಟ ಮಲ್ತೊಂದು ಅಂಚನೆ ಮುಕ್ತ ವಿಭಾಗದ ಕಬಡ್ಡಿ ಪಂದ್ಯಕೂಟ ಇಂದು ಕಬಡ್ಡಿ ಉತ್ಸವ ಅಂದು ಬರಲಿ ದೇವಿಪುರದ ಮಣ್ಣು ಇಂದು ಕಬಡ್ಡಿ ಉತ್ಸವ ಕಾಳಿ ಅಮೃತ ಮಹೋತ್ಸವತ್ ನೇತ ಒಟ್ಟಿಗೂ ಕ್ರೀಡಾ ಉತ್ಸವ ಲಾವೊಂದು ಪೊರ್ಲುಡು ಅಂಚದಪ್ಪನವರ ಜೋರಿನ ಕೈತಾಟಿ ನಮ್ಮ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಕ್ಲೇಕೊರಡು ಅಂಚದಪ್ಪನಗನೆ ಎಕಡೆ ಉಲ್ಲೇಖ ಮಲ್ತಿಲಕನೆ ದೇವರಿನ ಅನುಗ್ರಹ ನಮಗ वरदरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये हरि ओम् ಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರ್ಮೆಗ ದೇವ ಸರ್ವಕಾರ್ಯೇಷು ಸರ್ವದಾನ್ ಪನ್ನೊಂದು ಇನ್ನಿತಾಂತ ಪೊರ್ತದ ಬಾರಿ ಪೊರ್ಲಕಡದ ಉದಿಪನ್ನಲ್ಲೇ ಸಾದಪ್ಪು ಅಂತ ನನ್ನ ತುಂಬುಗು ಆ ಒಂಜಿ ಕಬಡ್ಡಿ ಅಂಕ ನಡಗೊಪ್ಪು ನಂಚಿನ ಮಾತ ವಿದ್ಯಾರ್ಥಿಗಳಾದಪ್ಪು ಅವು KG ವಿಭಾಗ ಆದಪ್ಪು ಮುಕ್ತ ವಿಭಾಗ ಆದಪ್ಪು ಆ ಗೊಪ್ಪು ನಂಚಿನ ಪ್ರತಿ ಒಂಜಿ ಕ್ರೀಡಾಪಟುಗಳ ದೇವರಿನ ಅನುಗ್ರಹ ಅಂಚನೆ ವಿಘ್ನ ವಿನಾಯಕರಿನ ಆಶೀರ್ವಾದ ದಯಪನ್ನ ಗೋಂಜಿ ಕಾರ್ಯಕ್ರಮ ಆಡುಂದ ಅವಳು ವಿಘ್ನ ಬರಾಂದಿಲ ಕೊಪ್ಪೊಡುಂದ ಆನಿಮುಣಿದ ಗಣಪತಿ ದೇವರಿನ ಆಶೀರ್ವಾದ ಬೋರ್ಡುಗೆ ಅಕಲು ನನಾದ ಹೆಲ್ದಿ ಆದ ಆರೋಗ್ಯಕರವಾದ ಒಬ್ಬ ರೀತಿಯ ಕಿಂಚಿತ್ ತೊಂದರೆ ಬರಾಂದಿಲಕ ದೇವರಿನ ಅನುಗ್ರಹದೊಟ್ಟುಗ ಆ ಕಾರ್ಯಕ್ರಮ ಮಾತ ಒಂಜಿ ಪುರ್ಲುಡು ಯಶಸ್ವಿ ಆಡುಕೊಂಡೊಂದು ದೇವರಿನ ಪ್ರಾರ್ಥನೆ ಮಂತೊಂದು ಅಂಚನೆ ತುಳುವನಾಡದ ಸಂಪ್ರದಾಯದ ಪ್ರಕಾರಣ ಬತ್ತಿ ಪಿನ್ನಿರನ ಎದ್ಕೊಂಡಂಚಿನ ಪುರ್ಲುದ ಗಲಿಗೆಡು ನಮ್ಮ ಬತ್ತ ಸೇರೊಂದ ಅಂಚದುಪ್ನಗ ಉಚಾತ್ ವೇದಿಕೆಡು ಉಚಾತ್ ಮಾರ್ಗೇಳು ಪರಿಮಲ್ಲ ಸಾಧನೆ ಮಲ್ತನಂಚಿನ ಗಣ್ಯ ಅತಿಥಿಲ್ಲ ನಮ್ಮ ಮಿತ್ತೂರ ಮೇಲೆ ಚಾವಡಿ ಡೊಳ್ಳೇರು ಐಟ್ ಇನ್ನಿತಾಂತ ಪೊರ್ತದ ಈ ಒಂಜಿ ಪುರ್ಲಗಂಡದಲ್ಲಿ ಎಸದ ಉದಿಪಣದಲ್ಲಿ ಪಣ ದೀಪ ಪ್ರಜ್ವಲನೆ ದೊಡ್ಡಗರಣ ದಿವ್ಯ ಹಸ್ತರ್ದು ಇದು ಪೊರ್ಲುಡು ನಮಗೆ ಇಣಿತಾದ ಪಡ್ತದ ಈ ಒಂಜಿ ದೇವಿಪುರದ ಮಣ್ಣಡಿ ಒಂಜಿ ಪೊರ್ಲುದ ಒಂಜಿ ಮಂಟಪಲ ತೋಂದುಲ್ಲ ಅತ್ತಂದ ಈ ಒಂಜಿ ಜಾಗೆಲಿ ಒಂಜಿ ಸ್ವಚ್ಛಂದವಾದ ತೋಂದುಲ್ಲ ಪನ್ನಗ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಣ ಇತ್ತಂದ್ರೆ ಅವು ಏರ್ನಾಂದಕ್ಕೆ ಎನ್ನಗ ನಮ್ಮ ಗಣೇಶ್ ಭಟ್ರೇನ ಒಂಜಿ ಮಲ್ಲ ಮಂಟಪ ಮೋಡು ಒಂಜಿ ಕಲ್ಯಾಣ ಮಂಟಪ ಮೋಡು ಅಕ್ಲಿಗೆ ಇನಿಕಲ ಏನೊಂಜಿ 2-3 ಫ್ಲೆಕ್ಸ್ ಮಾತ ತಗೊಂಡಿತ್ತೆ ಏರಿಗೆಲ್ಲ ನಮಗೆ ಉಚಿತವಾದ ಮಂಟಪ ಬೋರ್ಡು ಅಂದ ಆ ಫ್ಲೆಕ್ಸ್ ಮಾತ ಒಂಜಿ ವಾಟ್ಸಪ್ ಪ್ರಚಲಿತವಾದಿತ್ತು ಉಚಿತವಾದ ಒಂಜಿ ಮಂಟಪ ದಯಪನ್ನಾಗ ಪಣವದ ಸಹಕಾರ ಮಸ್ತ್ ಕಮ್ಮಿ ಅದೊಂದು ಮಲ್ಲ ಮನಸ್ಸಿನದಿ ಒಂಜಿ ಪೊರ್ಲುದ ಮಂಟಪನ್ನು ಕಟ್ಟದು ಒಂಜಿ ಸಾರ್ವಜನಿಕರಿಗೆ ಅದು ಕೊಡ್ತಿನ ಮಲ್ಲ ಧೀಮಂತ ವ್ಯಕ್ತಿತ್ವ ಒಂದು ಬಣ್ಣಲಿ ಅವು ನಮ್ಮ ಪ್ರಧಾನ ಅರ್ಚಕರೇನಂಚಿನ ಗಣೇಶ್ ಭಟ್ರು ಪಂಜಲ ಅಂಚದುಪ್ನಗರಿಗೆ ಇನ್ನಿತಾಂತ ಪೊರ್ತದ ಈ ಒಂಜಿ ಪುರ್ಲಕಂಠ ತೆಲ್ಲಿಸಿಗೆ ಅರ್ತಿ ಬಿಟ್ಟಿನ ಕೊರುವಂದು ಮೌಕಿದ ಲಿಪ್ಪುಲಿನ ಕೊರುವುದಿಲ್ಲ ಅಂಚನರಿಗೆ ಮೌಕಿಡಿ ಒಂಜಿ ಲೇಸಿಗೆ ಎದ್ದುಕೊಂಡೊಂದಿಲ್ಲ ಅರಿಗೆ ಗಣೇಶ್ ಟಿ ಮಿತ್ತೋರ್ ಮಿದ ಚಾವಡಿಗೆ ಬರ್ತದ ಶ್ರೀಯುತಿರನ ಮೌಕಿಡು ಎದ್ದುಕೊಂಡು ಭಿನ್ನಪ್ಪ ಮಂತೊಂದಲ್ಲ ನಮ್ಮ ಪುತ್ತೂರದ ಶಕುಂತಲಕ್ಕ ಅಂದ್ರೆ ಫೇಮಸ್ ಆರು ಯಾಕಂದ್ರೆ ಪ್ರತಿ ಒಂಜಿ ಜನಕ್ಲೆಗಳು ಹರ ಚಿರಪರಿಚಿತ ಅವು ರಾಜಕೀಯವಾದಪ್ಪು ಅತ್ತಂದಾಂಡ ಧಾರ್ಮಿಕವಾದಪ್ಪು ಸಾಂಸ್ಕೃತಿಕವಾದಪ್ಪು ಅವು ಕ್ರೀಡೆನೇ ಆದಪ್ಪು ಆರು ಖಾಲಿ ರಾಜಕೀಯಕ್ಕೆ ಸೀಮಿತ ಆತಿನ ಅರತ್ತು ಕ್ರೀಡೆಡ್ಲ ಉಳ್ಳೇರು ಸಾಂಸ್ಕೃತಿಕ ಉಳ್ಳೇರು ದಯಪಣ್ಣಗೆ ಇತ್ತೀಚೆಗೆ ನಡತನಂಚಿನ ಆ ಪೊರ್ಲುದ ಪಿಳಿತ ಪಂತರ್ಲ ನಮ್ಮ ತುಯ್ಯ ಶಕುಂತಲಕ್ಕನ ಅವು ಇನಿ ಕೋಡೆದತ್ತು ಅವು ಶುರುವಾದ 2-3 ವರ್ಷ ಕರೆಂಟ್ ಶಕುಂತಲಕ್ಕ ಅಂಡ ಇರನ ಬಾರಿ ಮಲ್ಲ ಪ್ರೋತ್ಸಾಹ ಇತ್ತನ್ನ ಇಟ್ಟು ಅಂಡ ಅವೇ ಒಂಜಿ ಮರ್ಗೆಲ್ಡು ಒವೇ ಸಹಕಾರ ಆವಡು ಒವೇ ಪೊರ್ತಾದು ಪಡು ನಮ್ಮ ಯಾಪಲೊಂಚಿ ಸಾರ್ವಜನಿಕರಿಗೆ ನಿಸ್ವಾರ್ಥವೈನಂಚಿನ ಸೇವೆಯನ್ನು ಕೊರೊಂದು ಬತ್ತಿನಾರು ಎಂಕ ಇರು ನಮ್ಮ ಮಣ್ಣುಡುಳ್ಳಾರು ಪನ್ಪುಣ ನಮಕ್ ಪೆರ್ಮೆ ಆವೊಂದುಂಡು ಇಟ್ಲ ನಮ್ಮ ಶಾಶ್ವತ ಬಲಕದ ಉದಿಪನಲ ಇರ್ನ ಕೈಡದೆ ಆವೊಂದುಂಡು ಅವು ನಮಕ್ ನನಾತೊಂಜಿ ರಂಗನು ಕೊರೊಂದುಂಡು ಅಂಚದಪ್ಪನಗ ಪಿಲಿ ರಂಗದ ಒಂಜಿ ಸಾರಥಿ ಅದು ಇರು ಪುರ್ಲುದ ವೇದಿಕೆ ಇಡುಳ್ಳಾರು ನಮ್ಮ ಪುತ್ತೂರದ ಮಾಜಿ ಶಾಸಕರಾಯನಂಚಿನ ಶಕುಂತಲ ಶೆಟ್ಟರ್ ನಮ್ಮೊಟ್ಟುಗಳಿರು ಅರೆಲ್ಲ ಈ ಒಂಜಿ ಪುರ್ಲಕಂಡದಲ್ಲಿ ಎಸಿಗು ಮಿ ತೋರ್ಮೆ ದಂಚ ನಮ್ಮ ಪೊರ್ಲುಡು ಮೋಕಿದು ಎದ್ದುಕೊಂಡಂದಲ್ಲಿ ಒಂಜಿ ಪುರ್ಲಕಂಡದಲ್ಲಿ ಎಸಿದು ಅರೆಗೆ ಧರ್ಮಪಾಲ್ ಭಂಡಾರಿ ದಯಮಂತದು ಮಿ ತೋರ್ಮೆದ ಚಾವಡಿ ದಂಚ ಬತ್ತದು ನಮ್ಮ ಬಿನ್ನೇರಣಿ ಒಂಜಿ ಪುರ್ಲಕಂಡದಲ್ಲಿ ಎಸಿಗೆ ಎದ್ದುಕೊಂಡದು ಭಿನ್ನಪ್ಪ ಮಂತಂದಲ್ಲೇ ಶಾಲನು ಪುದಿದ್ದು ನೆಂಪುದ ಕಾಣಿಕೆಯನ್ನು ಕೊಡುದು ಈ ಒಂಜಿ ಪುರ್ಲುದ ಲೇಸದ ನೆನಪು ನನಾದ ನಮ್ಮೊಟ್ಟುಗು ನಿರಂತರವಾದ ಪೂಡ ಪಂಪುಣಂಚಿನ ಪಾತೆರ ದೊಟ್ಟುಗು ಕುಡರ ಈ ಒಂಜಿ ಪುರ್ಲಕಂಡದಲ್ಲಿ ಎಸಿಗ ಸ್ವಾಗತ ಮೇಡಮ್ ಇರಿಗೆ ಗೋಪಾಲ ಶೆಟ್ಟಿ ಅರಿಬೇಲು ನಮ್ಮೊಟ್ಟುಗುಲ್ಲಿರು ಅರೆಗಲಿ ಒಂಜಿ ಪುರ್ಲಕಂಡದಲ್ಲಿ ಎಸಗ ಮೋಕಿಡಿ ಎದ್ದುಕೊಂಡೊಂದಿಲ್ಲ ಅರೆಗ
ರವಿ ಶೆಟ್ಟಿ ದಯಮಂತದ ಮಿತ್ತೋರ್ಮದ ಚಾವಡಿಗೆ ಬರ್ತದೆ ಶಾಲೆಯನ್ನು ಬುದಿತದ ನಿಂಪುದ ಕಾಣಿಕೆ ದೊಟ್ಟುಗು ಈ ಒಂದು ಬುರ್ಲಕಣದಲ್ಲಿ ಎಸಗ ಮೂಕಿಡಲು ಎప్పుడు ಎದುಕೊಂಡದು ಮಿನಪ್ಪ ಮಂತೊಂದುಲ್ಲ ಈ ಒಂಜಿ ಲೇಸದ ಗುರಿಕಾರತ್ವದ ನೆಲೆಟ್ಟು ಇರಿನ ಕುಡರ ಈ ಒಂದು ಬುರ್ಲಕಣದ ಮನೆಟ್ಟು ಮೂಕಿಡ ಎದುಕೊಂಡೊಂದುಲ್ಲ ಮುರಣಿದಾತ ಬರ್ತು ಒಂಜಿ ಸಹಕಾರದ ಒಂಜಿ ಪೊರ್ಲುದ ಒಂಜಿ ಬ್ಯಾಂಕಿಂಗ್ ವ್ಯವಸ್ಥೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನದು ಏನಮ್ಮ ಕೋಟೆಕಾರದ ವ್ಯವಸಾಯ ಬ್ಯಾಂಕ್ ಆಯ್ತು ಒಂಜಿ ಪೊರ್ಲುದ ಒಂಜಿ ಉಪಾಧ್ಯಕ್ಷರಾದ ಆಯ್ತು ಮನ್ನ ಅಧ್ಯಕ್ಷರಾದ ಅವು ಇನಿ ಕೋಡೆದತ್ತ ಅವು ಏತೋ ಜನಕ್ಲಿಗೆ ಬಾರಿ ಮಲ್ಲ ಸಹಕಾರನ ಕೊರ್ನಾರ್ ಎಂಕ್ ನೇರವಾದ ಬಾರಿ ಪರಿಚಯ ಯಾಪನ್ನಾಗ ಒವೆ ಒಂಜಿ ಸಂಘ ಸಂಸ್ಥೆಲೆಗೆ ಒವೆ ಒಂಜಿ ಜೀರ್ಣೋದ್ಧಾರ ಅಪ್ಪುನ ಹತ್ತಂದಂಡ ಒವೆ ಒಂಜಿ ಕಾರ್ಯನ ಹಾಕಲು ನೆನಪು ಮಲ್ತಿರಂದಂಡ ಆ ನೆನಪು ಮಲ್ತಿನ ಬೇರೆ ಕೊಂಜಿ ಸುರೂತ ಒಂಜಿ ಜನ ನೆನಪು ಮಲ್ಪು ನಮ್ಮ ಒಂಜಿ ಅರಡ ಬೋದೊಂಜಿ ಸಲಹೆ ಕೇನು ಗಾಂದ್ ಅರಡ ಕೇನಂದ ಅರ್ನೊಂಜಿ ಸಹಕಾರ ತಿಕ್ಕೊಂದಿತ್ತಂದ ಅವು ನಮ್ಮ ಊರುದಾರ ನಮ್ಮ ಕೋಟೆಕಾರ ಗೊತ್ತು ಕೆಳಗಿನ ಕೋಟೆಕಾರ ಗೊತ್ತದ ಕೃಷ್ಣ ಶೆಟ್ಟರ್ ನಮ್ಮೊಟ್ಟು ಗೊಲ್ಲಿರ ಅರಣ್ಯ ಒಂಜಿ ಪುರ್ಲಕಂಡದಲ್ಲಿ ಸಿಗ ಮೂಗಿಡದುಕೊಂಡೊಂದಲ್ಲ ಶ್ರೀಯುತರಿಗೆ ಗಣೇಶ್ ಕಯ್ಯ ದಯಮಂತದ ಮಿತ್ತೂರ್ಮಿಂದ ಚಾವಡಿಗೆ ಬರ್ತದೆ ಶಾಲನ್ನು ಬದಿತದ ಶಾಲನ್ನು ಬದಿತದ ಈ ಒಂದು ಪುರ್ಲಕಂಡದಲ್ಲಿ ಸಿಗೆದುಕೊಂಡು ಬಿನ್ನಪ್ಪ ಬಂತಂದಲ್ಲ ಮಲ್ಲ ಮಟ್ಟದ ಭಿನ್ನನಾದ ಮಹಾಬಲ ಶೆಟ್ಟಿ ಕಾರಂತರ ಪಾಲು ಗೌರವ ಸದಸ್ಯರ ಮಟ್ಟುಗುಲ್ಲಿರೆ ಅರೆಲ್ಲ ಈ ಒಂಜಿ ಪುರ್ಲಗಣದಲ್ಲಿ ಪುರ್ತುಡು ಮೂಕಿಡ್ ಎದುಕೊಂಡಲ್ಲ ಶ್ರೀತರಿಗೆ ರಮೇಶ್ ಕಣ್ಣು ತೀರ್ಥದ ಮಂದದ ಮಿತ್ತೂರ್ಮಿದ ಚಾವಡಿ ದಂಚಿ ಬತ್ತದ ಶಾಲನ್ನು ಬುದಿದ್ದದು ಈ ಒಂಜಿ ಪುರ್ಲಗಣದಲ್ಲಿ ಸಿಗು ಮೂಕಿಡ್ ಎದುಕೊಂಡು ಭಿನ್ನಪ್ಪ ಮಾತಂದಲ್ಲ ಬರ ಜೋರಿನ ಕೈತಾಟಿ ಬರಡು ಮಾತೇನ ಕಡೆ ಹಿಡಿದಲ್ಲ ಕ್ರೀಡಾಪಟುಗಳ ಉತ್ಸಾಹ ಇನ್ನಷ್ಟು ಕೈಚಪ್ಪಾಲಿ ಒಂದಿಗೆ ಬರಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇನೆ ನಮ್ಮೊಟ್ಟಿಗೂ ನಮ್ಮ ಅಮೃತ ಮಹೋತ್ಸವದ ಗೌರವಾಧ್ಯಕ್ಷರಾದ ಪುನಾರ್ ರಾಮಯ್ಯ ಅಕ್ಕಿಲೆ ನಮ್ಮೊಟ್ಟಿಗೊಲ್ಲಿರು ಅರೆಲ್ಲಿ ಒಂಜಿ ಪುರ್ಲಗಂಡದಲ್ಲಿ ಎಸಗ ಕುಡರ ಮೂಕಿಡಿ ಎದುಕೊಂಡೋದಿಲ್ಲ ಶ್ರೀಯುತರಿಗೆ ಪುರುಷೋತ್ತಮ ಶೆಟ್ಟಿ ಸಾಂತ್ಯ ದಯಮಂತದ ಮಿತ್ತೋರ್ಮೆಗೆ ಬರ್ತದ ಶಾಲನ್ನು ಬದಿತದ ಈ ಒಂಜಿ ಪುರ್ಲಗಂಡದಲ್ಲಿ ಎಸಗ ಮೂಕಿಡಿ ಭಿನ್ನಪ್ಪ ಎದುಕೊಂಡೋದು ಭಿನ್ನಪ್ಪ ಬಂದದುಲ್ಲೆ ಮಾಜಿ ಅಧ್ಯಕ್ಷ ಸದಸ್ಯರಾಯನಂಚಿನಾರು ಮಾಜಿ ಪಟ್ಟಣ ಪಂಚಾಯತ್ ಸದಸ್ಯರಾಯನಂಚಿನಾರು ಉದಯ್ ಕುಮಾರ್ ಶೆಟ್ಟಿ ಸುಲಿಂಜಿ ನಮ್ಮೊಟ್ಟುಗುಲ್ಲಿರೆ ಅರೆಯಲ್ಲಿ ಒಂಜಿ ಪುರ್ಲಕಣದಲ್ಲಿ ಎಸಗ ಮೂಕಿಡಿ ಎದುಕೊಂಡಲ್ಲ ಶ್ರೀಯುತರಿಗೆ ಗಣೇಶ್ ದೇವಾಡಿಗ ದಯಮಂತದ ಮಿತ್ತೋರ್ಮಿದ ಚಾಮಡಿ ದಂಚಿ ಬತ್ತದ ಶಾಲನ್ನು ಬುದಿತದ ಈ ಒಂಜಿ ಲೆಸಗ ಮೂಕಿಡಿ ಎದುಕೊಂಡು ಭಿನ್ನಪ್ಪ ಮಂತದಲ್ಲ ನಮ್ಮೊಟ್ಟಿಗೂ ಇನಿತ ಒಂಜಿ ಕ್ರೀಡಾಕೂಟ ಒಂಜಿ ಪೊರ್ಲುದ ಉದಿಪನೋಡು ಕ್ರೀಡಾ ಅಂಕಣದ ಉದಿಪನ ಆವಡು ಈ ಉದಿಪನ ಆವಡು ನಂಡ ಒಂಜಿ ರಾಷ್ಟ್ರೀಯ ಕ್ರೀಡಾಪಟುನ ಕೈಡದೆ ಅವೊಂದೊಂದು ಪನ್ಪೇನ ನಮಕ್ ಪೆರ್ಮೆ ಆವೊಂದು ಪನ್ನಗ ರಾಷ್ಟ್ರೀಯ ಕಬಡ್ಡಿ ಕ್ರೀಡಾಪಟು ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿ ಪನ್ಪುಂಡಂಚಿನ ಒಂಜಿ ಪೊರ್ಲುದ ಅಕಾಡೆಮಿನ ಒಂಜಿ ಸುರು ಮಲ್ತದ ಐಟಿ ಏತೋ ಒಂಜಿ ಜೋಕ್ಲೆಗ್ ಇರಿಕಲ ಐಟಿತ್ತೆ ನಮಕ್ ಕೋಚ್ ಅದು ಪುನರ್ ಕರುಣಾಕರ್ ಶೆಟ್ಟಿ ದಯಪಣ್ಣಗ ಆಳ್ವಾಸ್ ವಿದ್ಯಾಸಂಸ್ಥೆಡು ನಮ್ಮ ಸುಖೇಶ್ ಶೆಟ್ಟಿ ನಮ್ಮ ಏರ್ಮಾದ ತೂವೊಂದುಲ್ಲ ತುಲೆ ಅಕಲ ಇನಿಕಲ ಪ್ರೋ ಕಬಡ್ಡಿನ ಮೆನ್ಕೊಂದುಲ್ಲೆರಂದು ಪಣ್ಣಗ ಅಕಲ ಪ್ರತಿ ಒಂಜಿ ಸ್ಕಿಲ್ಸ್ ಅರೆನ ಒಂಜಿ ಬೆವರಿನ ಕಣ್ಣ ಅಂದು ಪನ್ಪೆ ನಮ್ಮ ಆರು ಕಲ್ಪದ ನಂಚಿನ ಒಂಜಿ ಋಣ ಉಂಡು ಅಕಲ್ ನೊಟ್ಟುಗು ಅತೊಂಜಿ ಪೊರ್ಲುದ ಕೋಚಿಂಗ್ ಸಂಸ್ಥೆ ಉಪ್ಪು ನಂಚಿನ ಮತ್ತೊಂಜಿ ಉದೀಪನ ಆವಡು ಐತ ಸ್ಥಾಪಕರಿ ಏರಂದ ಕೆನ್ನಗ ನಮ್ಮೊಟ್ಟುಗು ಉಪ್ಪುನಾರ ನಮ್ಮ ಗೋಪಿನಾಥ್ ಕಾಪಿಕಾಡು ನಮ್ಮೊಟ್ಟುಗುಲ್ಲಿರು ಅರೆಲ್ಲ ಈ ಒಂಜಿ ಪುರ್ಲಕಂಡದಲ್ಲಿ ಎಸಗು ಮೂಕಿಡೆದುಕೊಂಡೊಂದಿಲ್ಲ ಶ್ರೀಯುತರಿಗೆ ಪ್ರಣಮ್ ದಯಮಂತದ ಮಿತ್ತೋರ್ಮದ ಚಾವಡಿಗೆ ಬರ್ತದೆ ಶಾಲನ್ನು ಪಾದ ನಿಂಪುದ ಕಾಣಿಕೆ ತೊಟ್ಟುಗು ಈ ಒಂದು ಪೊರ್ಲಗಣದಲ್ಲಿ ಸಿಗೆದುಕೊಂಡು ಭಿನ್ನಪ್ಪ ಮಂತಂದಲೆ ಅಂಚನೆ ನಮ್ಮೊಟ್ಟಿಗೂ ಇನ್ನಿತ ಬರ್ತದ ಪೊರ್ಲಗಣದಲ್ಲಿ
ಲೇಸಿಡು ಮಮಲಂದ ವಿನ್ನರಾದ ತಲಪಾಡಿ ದುಡ್ಡು ಮಣಿದ ರಾಮ್ ಪ್ರಸಾದ್ ರೈಕುಲು ದಯಪಣ್ಣ ಬಾರಿ ಇಂಗ್ಲ ಬಾರಿ ಆತ್ಮೀಯರ ನೊಟ್ಟು ಎಂಗ್ಲ ಆಪಲ ತಿರುಪತಿ ತಿರುತು ಒಂದು ಪುನಃ ನಮಗೆ ನಿಂತ ಪೊರ್ಲ ಕಂಡು ಒವ್ವೆ ಒಂಜಿ ಕಾರ್ಯಕ್ರಮಕ್ಕೆ ಬರಿ ಮಲ್ಲ ಸಹಾಯನ ಕೊರಂದು ಬರಿ ಮಲ್ಲ ಒಂದು ದಾನಿಲೊಂದಲ್ಲ ಬನೊಲಿ ಅಂಚ ದುಪ್ಪನ ಗಾರೆಲ್ಲ ಒಂಜಿ ಪೊರ್ಲ ಕಂಡದಲ್ಲಿ ಎಸಗ ಮೋಕಿಡ್ ಎದುಕೊಂಡೊಂದಲ್ಲ ಶಿವತೆರೆಗೆ ಪ್ರಮಾಕರ್ ಶೆಟ್ಟಿ ದಯಮಂತದ ಮಿತ್ತೋರ್ ಮೇಲೆ ಚಾವಡಿ ದಂಚೆ ಬತ್ತದ ಈ ಒಂದು ಲೇಸಗಾರನ ಮೋಕಿಡ್ ಎದುಕೊಂಡು ಭಿನ್ನಪ್ಪ ಮಂತೊಂದಲ್ಲ ನಮ್ಮೊಟ್ಟಿಗೂ ಇನಿತಾದ ಈ ಒಂದು ಬುರ್ಲಗಡದಲ್ಲಿ ಹೆಸರು ನಮ್ಮ ಅಮೃತ ಮಹೋತ್ಸವದ ಗೌರವ ಸಲಹೆಗಾರರಾದ ರಘುನಾಥ ಶೆಟ್ಟಿ ಸಾಂತ್ಯಗುತ್ತು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಒಂದು ಬುರ್ಲಗಂಡದಲ್ಲಿ ಹೆಸರು ಮೋಕಿಡಿದುಕೊಂಡೊಂದಿಲ್ಲ ಶ್ರೀಯುತರಿಗೆ ಕಿರಣ್ ಆಲ್ವಾ ದಯಮಂತದ ಮಿತೋರ್ మీద ಚಾವಡಿ ದಂಚಿ ಬತ್ತದ ಶಾಲನ್ನು ಬುದ್ಧಿದ್ದು ಈ ಒಂದು ಬುರ್ಲಗಡದಲ್ಲಿ ಹೆಸರು ಮೋಕಿಡಿದುಕೊಂಡದು ಭಿನ್ನಪ್ಪ ಬಂದದಲ್ಲ ಉಪೇಂದ್ರ ಟ್ರಾನ್ಸ್ಪೋರ್ಟ್ ಮಾಲಕರಾಯಿನಾರು ಗುರುರಾಜ್ ಶನಿ ನಮ್ಮೊಟ್ಟುಗುಲ್ಲೇರು ಬರೀ ಪುರ್ಲ ಮಟ್ಟದ ಸಹಕಾರಣ ಕೊರಪನಾರು ಒಂಜಿ ಪುರ್ತಲು ನಮಗೆ ಬಿರಿಸಾಯ ಬಂದಂತ ನೆಚ್ಚಿನ ಒಂದು ವ್ಯಕ್ತಿತ್ವ ಅರೆಲ್ಲ ಈ ಒಂದು ಪುರ್ಲ ಕಂಡದಲ್ಲಿ ಹೆಸಗ ಮೂಕಿಟ್ಟದ್ದುಕೊಳ್ಳೋದಲ್ಲ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದಾನೆ ಸರ್ ನಿಮ್ಗೆ ಅರೆಗ ಸುದೇಶ್ ಶೆಟ್ಟಿ ದಯಮಂತದ ಮಿತೋರ್ మీద ಚಾವಡಿ ದಂಚೆ ಬತ್ತದ ಶಾಲನ್ನು ಪುದಿತದ ನಿಂಪುದ ಕಾಣಿಕೆ ದೊಟ್ಟಿಗೆ ಒಂದು ಪುರ್ಲ ಕಂಡದಲ್ಲಿ ಹೆಸಗ ಮೂಕಿಟ್ಟದ್ದುಕೊಂಡು ಭಿನ್ನಪ್ಪ ಮಂತೊಂದಲ್ಲ ಮುಂಡಪರೈ ದೇವಿಪುರ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲಿ ಒಂದು ಬುರ್ಲಗಡದಲ್ಲಿ ಹೆಸಗ ಮೋಕಿಡೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡೊಂದಿಲ್ಲ ಶ್ರೀತೆರೆಗ ಜಯರಾಮ್ ಭಜಂಗ್ರಿ ದಯಮಂತದ ಮಿತೋರ್ మీద ಚಾವಡಿಗೆ ಬತ್ತದ ಶ್ರೀತ ಮುಂಡಪರೈ ಕಲ್ಯಾಣಿ ಒಂದು ಬುರ್ಲಗಡದಲ್ಲಿ ಹೆಸಗ ಮೋಕಿಡೆ ಎದ್ದುಕೊಂಡು ಶಾಲನ್ನು ಪತ್ತಿತ್ತದ ಅಮೃತ ಮಹೋತ್ಸವದ ಈ ಒಂದು ಪುರ್ಲದ ಸಮಿತಿದ ಸದಸ್ಯರಾಯನಾರು ಶ್ರೀತ ಜನಾರ್ದನ ಶೆಟ್ಟಿ ಸಾಂತ್ಯ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಈ ಒಂದು ಪುರ್ಲಗಣದಲ್ಲಿ ಹೆಸರು ಮೋಕಿಡೆದುಕೊಳ್ಳೋದಿಲ್ಲ ಶ್ರೀತರಿಗೆ ಚಂದ್ರಕುಲಾಲ್ ದಯಮಂತದ ಮಿತ್ತೋರ್ మీద ಚಾವಡಿ ದಂಚಿ ಬತ್ತದ ಶಾಲನ್ನು ಪುದಿತದ ಈ ಒಂದು ಪುರ್ಲಗಣದಲ್ಲಿ ಹೆಸಗ ಮೋಕಿಡಿ ಎದುಕೊಂಡು ಭಿನ್ನಪ್ಪ ಮಂತೊಂದಲ್ಲ ನಮ್ಮೊಟ್ಟಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ತಂದು ಅವು ನಿರಂತರವಾದ ಜಾತ ಸನ್ಮಾನಲೇನ ಪುರಂದಿತ್ತೊಂದು ಕಾಡೆದಾಂತ ದಿನ ಒಂಜಿ ಪುರ್ಲದ ಸನ್ಮಾನ ಆಟ ಫುಟ್ಬಾಲ್ ಟೀಮ್ ದೊಟ್ಟುಗು ಅದ್ರ ಈ ಪುರ್ಲದ ಸನ್ಮಾನ ಮಾತ ನಮ್ಮ ದಿನಾಲದ ತಂದುಲ್ಲ ಪನ್ನಗ ಒಂಜಿ ಕ್ರೀಡಾ ಒಂಜಿ ಪುರ್ಲದ ಕಲಿಗೆ ಅದಕ್ಕೋಸ್ಕರ ನಮ್ಮೊಟ್ಟಿಗೆ ನಿಂತ ಬರ್ತು ಅಹ್ಮದ್ ಸಾಜಿದುಲ್ಲಲ್ ನಮ್ಮೊಟ್ಟುಗುಲೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಅರೇಲಿ ಒಂಜಿ ಪುರ್ಲಕಣದಲ್ಲಿ ಸಿಗು ಮೋಕಿಡ್ ಎದುಕೊಂಡೊಂದಿಲ್ಲ ಶ್ರೀಯುತರಿಗೆ ಪುರುಷೋತ್ತಮ ಭಜಂಗ್ರೆ ದಯಮಂತದ ಮಿತ್ತೋರ್ మీద ಚಾವಡಿ ದಂಚೆ ಬತ್ತದ ಈ ಒಂಜಿ ಲೇಸಿಗರೆ ಮೋಕಿಡ್ ಎದ್ದುಕೊಂಡು ಭಿನ್ನಪ್ಪ ಮಂತೊಂದುಲ್ಲೆ ನಮ್ಮೊಟ್ಟಿಗೂ ಮೂಲತವಾದ ಒಂಜಿ ಹಿರಿಯರಾದ ಮಾತರಿಗಳ ಒಂಜಿ ಪುರ್ಲದ ಆಶೀರ್ವಾದ ಮಲ್ಪುನಾರು ನಮ್ಮ ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ದೇವಿನ ಪುರ್ಲದ ಸನ್ನಿಧಾನ ಅವು ನಮಕ್ ವನಸದ ವ್ಯವಸ್ಥೆ ಆದಪ್ಪು ಅತ್ತಂದ ಅವು ಚಾಕ್ರಿದ ವ್ಯವಸ್ಥೆ ಆದಪ್ಪು ಬೇರೆ ಪೂಜೆ ಆದಪ್ಪು ಪ್ರತಿಯೊಂದು ಎಟ್ಲು ಒಂಜಿ ತೆಲಿಕೆ ದೊಟ್ಟುಕು ನಮ್ಮನ್ನು ಮಾತು ಒಂಜಿ ಪುರ್ಲುಡು ಎದುಕೊಂಡು ಅಂಚಿನ ಒಂಜಿ ಬರಿ ಮಲ್ಲ ಮನಸ್ಸದಾರ ಬರೀ ಸರಳ ಸಜ್ಜನಿಕೆದಾರ ನಮ್ಮ ಗೌರವ ಸಲಹೆಗಾರ ಏನಂಚಿನ ಶ್ರೀನಿವಾಸ ನಿಲ್ಲಿತಾರೆ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲಿ ಒಂಜಿ ಪುರ್ಲಕಣದಲ್ಲಿ ಹೆಸಗ ಮೋಕಿಡಿ ಎದುಕೊಂಡೊಂದಿಲ್ಲ ಶ್ರೀತರಿಗೆ ನಮ್ಮೊಟ್ಟಿಗೂ ಇನ್ನಿತ ಕಬಡ್ಡಿ ಪಂದ್ಯಕೂಟ ಅವೊಂದೊಂದೊಂದು ಪನ್ನಾಗ ನಮ್ಮ ಯಾಪಲ ಪಂಪಿಗೆ ಹದ್ದಿನ ಕಣ್ಣಿನ ಮುದ್ದಿನ ತೀರ್ಪುಗಾರರು ಅವು ನಮಕ್ ಕಬಡ್ಡಿ ಪಂದ್ಯಕೂಟ ಆವಡುಂದ ನಮಕ್ ಈ ವಿದ್ಯಾರ್ಥಿಗಳೇನಾದಪ್ಪು ಕ್ರೀಡಾಪಟುಲೇನ ಪೊರ್ಲದ ಜೀವನ ಬೆಲಗೊಡುಂದ ಅಕಲ್ ಮಲ್ತಿನಂಚಿನ ಒಂಜಿ ಗೊಬ್ಬುಗು ಅಕಲ್ ಕಲ್ತಿನಂಚಿನ ಒಂಜಿ ವಿದ್ಯೆಗೆ ಒಂಜಿ ಪೊರ್ಲುದ
ನಿರ್ಧಾರನ ಕೊರ್ಪಿನಕಲ್ ನಮ್ಮ ತೀರ್ಪುಗಾರರಿಗೆ ಅದನ್ನ ಬರ್ಲುದ ತೀರ್ಪುಗಾರನ ಒಂದು ಬೋರ್ಡ್ ಹೊಡೆದು ನಮ್ಮ ಅಮೆಚ್ಚೂರು ಡಿಸ್ಟ್ರಿಕ್ಟ್ ಅಮೆಚ್ಚೂರದ ಪ್ರಧಾನ ಕಾರ್ಯದರ್ಶಿಗಳಾದ ನಮ್ಮೊಟ್ಟಿಗೆ ನೀತಾದ ಬರ್ತದ ಪೊರ್ಲ ಕಡದ ಲೇಸಡು ಲೇರ ಸಹಿತ ಸಿರಿಯಲ್ ಡಿಸೋಜ ಅರೇನ್ಲಿ ಒಂದು ಪೊರ್ಲ ಕಡದ ಲೇಸಗ ಮೋಕಿಡಿದು ಕೊಂಡೊಂದಿಲ್ಲ ಶ್ರೀತರಿಗೆ ರತೀಶ್ ಶೆಟ್ಟಿ ನಮ್ಮಂತದ ರತೀಶ್ ಶೆಟ್ಟಿ ಮಿತೋರ್ಮದ ಚಾಮಡಿಗೆ ಬರಡು ಶ್ರೀತರಣಿ ಒಂದು ಪೊರ್ಲ ಕಡದ ಲೇಸಗ ಮೋಕಿಡಿದು ಕೊಂಡದು ಬಿನ್ನಪ್ಪ ಮಂತಂದಿಲ್ಲ ಗ್ರಾಮ ಪಂಚಾಯತಿ ವರ್ಕಾಡಿದ ಸದಸ್ಯರು ಶ್ರೀಯುತ ರಾಜ್ಕುಮಾರ್ ವರ್ಕಾಡಿ ನಮ್ಮೊಟ್ಟುಗುಲ್ಲೇರು ಗ್ರಾಮ ಪಂಚಾಯತಿದ ಸದಸ್ಯರಾದ ವರ್ಕಾಡಿದ ಮನ್ನಡು ಒಂಜಾತ ಸೇವೆಯನ್ನು ಮಂದಿನಾರು ನಿರಂತರವಾದ ಅಂಜದಪ್ಪನಾಗ ಅರಣ್ಯ ಒಂದು ಬುರ್ಲಕಂಡದಲ್ಲಿ ಎಸಗ ಮೋಕಿಡಿ ಎದ್ದುಕೊಂಡೊಂದಿಲ್ಲ ಶ್ರೀಯುತರಿಗೆ ಪುಷ್ಪರಾಜ್ ದಯಮಂತದ ಮಿತೋರ್ಮೆದ ಚಾಮಡಿಗೆ ಬರ್ತದೆ ಇವೊಂದು ಲೇಸಿಗೆ ಮೋಕಿಡಿ ಎದ್ದುಕೊಂಡು ಭಿನ್ನಪ್ಪ ಮಂದೊಂದಿಲ್ಲ ಶಾಲನ್ನು ಪುದಿತದು ನಿಂಬುದ ಗಾಣಿಕೆ ದೊಟ್ಟು ಈ ಒಂದು ಬುರ್ಲಕಂಡದಲ್ಲಿ ಎಸಗ ಅನಾಥ ಪುರ್ಲುಡಿ ಎದ್ದುಕೊಂಡೊಂದಿಲ್ಲ நமக்கு இல்லக பத்தி பின்னேறி நம்ம சம்ஜீக்தவாதி எதுக்கு நோடிக்க அதாவது பண்ணாங்க ஈத்து ஜனக்கல் வேதிக்கை புண்ணக்கல் கொஞ்சம் ಪಾಯಿಂಟ್ ಅದೆಲ್ಲ ಪುರ್ಸೋದು ಜಾನ ನಕಲು ದಯ ಪಣ್ಣಾಗ ನಮ್ಮ ಯಾಪ ಮಲ್ತಿರ್ದು ಅಗಪ್ಪೋದಲ್ಲಿ ಅಲ್ತಿರ್ದು ನಮಗೆ ಪಿರಂಜಿ ಬೇಲೆ ಶುರು ಹಾಕೊಂಡು ಆತಂಜಿ ಬರ್ಲುದಾಗ ಅಲಿಗೆಲ್ಲ ನಮ್ಮೊಟ್ಟುಗುಲ್ಲೇರ ಪಣ್ಣಾಗ ಅಕ್ಲಿನ ಮೋಕಿಟ್ ಎದ್ದುಕೊಂಡಂಚಿನ ಮಾತಿ ಕರ್ತವ್ಯಗೆ ಅಂಚದಪ್ಪನಾಗ ಇತಂಜಿ ಪುರ್ಲ ಕಡದ ವೇದಿಕೆದ ಮಿತ್ತೋದು ಮೆಣುಪುಣಂಚಿನ ಮಾತ ಭಿನ್ನೇರಣ ಎದ್ದುಕೊಂಡ ನನ್ನ ವೇದಿಕೆದ ದುಂಬಿತ್ತಿನ ಭಿನ್ನೇರಣ ಎದ್ದುಕೊಂಡಂಚಿನ ಪುರ್ತು ಇನಿತಾಂತ ಪುರ್ತುಡು ಈ ಒಂಜಿ ಪುರ್ಲ ಕಂಡದ ಲೇಸ ಖಾಲಿ ಮೂಲ ಮಾತ್ರತ್ ನಮ್ಮ ಓವೇ ವಿಶ್ವದ ಓವೇ ಮೂಲೆಡ್ಲ ಕೊಳ್ಳೋದು ಯೂಟ್ಯೂಬ್ ಬಿಡುದು ಓಲಿ ಅತ್ತ ನನ್ನ ಕೇರಳ ರಾಜ್ಯ ನಮಕ್ ಟಿವಿ ಚಾನೆಲ್ ದ ಮುಖೇನ ಓಲಿ ಪಣ್ಣಾಗ ನಮ್ಮ ನೇರ ಪ್ರಸಾರ ಮಾಧ್ಯಮ ಲೈವ್ ಪಾರ್ಟ್ನರ್ಸ್ ಅದು ನಮ್ಮೊಟ್ಟು ಗುಪ್ಪುನಕಲ್ ಕಬಡ್ಡಿ ಪಂಡಿ ಕೂಡಲೇ ಆಯ್ತು ಮಸ್ತ್ ಆಸ್ವಾದಕರು ಉಪ್ಪೇರಿಗೆ ಉಪಿದೇವರುಡ್ಲು ಉಪ್ಪೇರು ಆ ಮಸ್ತ್ ಜನಕ್ಕಲ್ಲ ನನ್ನ ಕಣ್ಣಿಗೆ ನನಾದ ಸಂಪಾವಡ ನನ್ನಕಲೆ ನನ್ನ ಜೀವ ಮನಾಡು ಒಂಜಿ ಪೊರ್ಲುದ ಪೀಸ್ಫುಲ್ ಲೈಫ್ ತಿಕ್ಕೊಂಡು ನನ್ನ ಅವು ಕ್ರೀಡಾಪಟುಲಿಗೆ ತಿಕ್ಕೊಂಡು ಕಬಡ್ಡಿ ಇಡ್ತು ಮಾತ್ರಗೆ ಅಂಚದ ಉಪ್ಪನಾಗ ಬಾರಿ ಪೊರ್ಲುದ ದ ಲೈವ್ ಟೆಲಿಕಾಸ್ಟರ್ ಲೈವ್ ಪಾರ್ಟ್ನರ್ಸ್ ಅದು ನಮ್ಮೊಟ್ಟು ಗುಪ್ಪುನಾರು ನಮ್ಮ ಕೇರಳ ರಾಜ್ಯದ ಬಾರಿ ಒಂಜಿ ಪೊರ್ಲುದ ದ ವೆರಿ ಪಾಪ್ಯುಲರ್ ಲೈವ್ ಚಾನಲ್ ದರ್ ಇಸ್ 20 ಮೀಡಿಯಾ ನಮ್ಮೊಟ್ಟುಕೊಂಡು ಅಕ್ಲೇನ್ಲಿ ಒಂಜಿ ಪೊರ್ಲ ಕಂಡದಲ್ಲಿ ಹೆಸರು ಮೋಕಿಡಿ ಎದ್ದುಕೊಂಡಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮನೆ ಊರದಾರ ಛಾಯಾಗ್ರಾಹಕರಾದ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕೊಂಚಾಂತ ಭಕ್ತಿ ಗೀತೆಗಳಿಗೆ ಮಾತ್ರ ಪ್ರೊಡ್ಯೂಸ್ ಮಲ್ದಿನಾರು ವಿಡಿಯೋಗ್ರಾಫಿ ಮಲ್ದಿನಾರು ಫೋಟೋಗ್ರಾಫಿ ಮಲ್ದಿನಾರು ದಟ್ ಇಸ್ ನಮ್ಮ ಆರೆಂಜ್ ಕಟ್ ಫ್ಯಾಕ್ಟರಿದ ಸಂತೋಷ್ ಶೆಟ್ಟರ್ಲ ನಮ್ಮೊಟ್ಟುಗುಲ್ಲಿರು ಅರೆಲ್ಲ ಈ ಒಂದು ಪುರ್ಲಗಡದಲ್ಲಿ ಹೆಸರು ಮೋಕಿಡಿದುಕೊಂಡಲ್ಲ ಪಣಗ ನಮ್ಮ ಕಾರ್ಯಕ್ರಮ ಇನಿ ಮಾತ್ರ ನಾನು ಏತ ದಿನ ಪೊಂಡಲ್ಲ ಅವು ಸೋಷಿಯಲ್ ಮೀಡಿಯಾಡ್ಲ ಮೆನ್ಕೊಂದು ಪುಣ್ಣ ಫೋಟೋಗ್ರಾಫಿ ಬೊಕ್ಕ ವಿಡಿಯೋಗ್ರಾಫಿ ದಾಖಲಿಗೆ ಯಾನ್ಲ ಪೊರ್ಲು ತೋಜು ನಾ ಹಿಡಿದೆ ಮತ್ತೆ ಬಿನ್ನೆರ್ಲ ಪೊರ್ಲು ತೋಜು ನಮ್ಮ ಕೈ ಹಿಡಿದೆ ಅಂಚದಪ್ಪನಾಗ ನಮಗೆ ಇಣಿತ ನೆನಪು ಮಾಜರ ಬಲ್ಲಿ ಪಣ್ಣಗ ಅಕ್ಲೆ ನಮ್ಮ ನೆನಪಲ್ಬಿಡು ಬೊಕ್ಕ ಪಟ್ಟದೆ ಪೂಜಿರಕು ಅಂಚದಪ್ಪನಾಗ ಅಕ್ಲೆಯಲ್ಲಿ ಒಂದು ಪೊರ್ಲ ಕಂಡದಲ್ಲಿ ಸಿಗೆದುಕೊಂಡು ಬೈದಿನ ಮಾತ ಕ್ರೀಡಾಪಟುಲಿನ ಕ್ರೀಡಾ ಅಭಿಮಾನಿಲೇನ ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಊರದೊಂದು ಪೊರ್ಲದ ಮಾಧ್ಯಮ ಇತ್ತು ನನ್ನ ಹೊಸಕುರಲ್ ಮಾಧ್ಯಮ ಅಕ್ಲೆಯಲ್ಲಿ ಒಂದು ಪೊರ್ಲ ಕಂಡದಲ್ಲಿ ಸಿಗ ಮೋಕಿಡಿ ಎದುಕೊಂಡು ಒಂದು ನಮ್ಮ ಮಾತರೆಲ್ಲ ಆರಕ್ಷಕ ಸಿಬ್ಬಂದಿ ವರ್ಗದ ಅಕ್ಲೆನ ಅದಪ್ಪು ಅದು ನನ್ನ ನಮ್ಮ ಮೋಕಿದ ತೀರ್ಪುಗಾರ ಎಲ್ಲ ಅದಪ್ಪು ಅಂಚನೆ ನಮಗೆ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕರಣ ಕೊಡ್ತೀನಿ ಮಾತೆರೆಲ್ಲ ನೆನಪುಡು ಮಲ್ತೊಂದು ಸೊ ಮಾತೆರೆಲ್ಲ ಒಂದು ಅರ್ತಿ ಬಿಡ್ತೀರಿ ಎದ್ದುಕೊಂಡೊಂದು ನಾನು ಎದ್ದುಕೊಂಡ ಪಾತ್ರೆಯನ್ನು ಮುಗಿತಲದ ಚುಕ್ಕೆ ದೀಪ ದಯಪಣ್ಣ ಮಸ್ತ್ ಪೊರ್ತುಕೊಂಡು ಪಿನ್ನ ಬರ್ಚಿ ಮಾತೆಲ್ಲ ಪೊರ್ಲುದ ಉದಿಪಣ್ಣಗಳ ಕಾತೊಂದುಲೇರು ಪೊರ್ಲುದ ಪಂದ್ಯಾಟಗಳ ಕಾತೊಂದುಲೇರು ಅಂಚ ದಪ್ಪನಾಗ ಇದೊಂದು ಪೊರ್ಲುದ ಲೇಸದ ಉದಿಪಣ್ಣದ ಲೇಸ ಮಲ್ಪುಣಂಚಿನ ಪೊರ್ತು ನಮ್ಮ ಗೌರ್ಮೆಂಟ್ ಹೈಸ್ಕೂಲು RMSC ವಿಟ್ಲ ಕಾರ್ಮೆಲ್ ಕೋಟೆಕಾರ್ ದಯವಿಟ್ಟು ತಾವುಗಳು ತಯಾರಾಗಿರಬೇಕು ಯಾವುದೇ ರೀತಿಯ ಸಮಯದ ವಿಳಂಬ ಮಾಡಬೇಡಿ ಕ್ಲಬ್ದ ಸಮಯದಲ್ಲಿ ತಾವುಗಳು ಕೂಡ ಈ ಒಂದು ಉದ್ಘಾಟನಾ ಪಂದ್ಯ ಕೂಡ ತಯಾರಾಗಿರಬೇಕು ಉದಿಪನದಲ್ಲಿ ಹೆಸರು ಐನಿನೇತ ನಂದದೀಪ ಅರ್ಲುಡಿಗೆ ಏತೆ ಪೊರ್ಲುಡು ಅವಜಿ ಐನಿನೇತ ನಂದದೀಪ ಅರ್ಲುಂಡ ಅತಿ ಪೊರ್ಲುಡು ಅವಜಿ ಕ್ರೀಡಾಪಟುಲಿನ ಜೀವನ ಇವಜಿ ಸಂಸದ ಜೀವನ ಪೊರ್ಲುಡು ಅರ್ಲುಡು ನಿಸ್ವಾರ್ಥವಾಯಿನ ಜನ ಜೀವನನ್ನು ತೋಡು ಮಾತಿರಿಗಳ ಸಹಕಾರಣ ಕೊರೊಂದು ನಾತು ಪೊರ್ಲುದ ವ್ಯವಸ್ಥೆಲ್ಲ ಮಾಡುವುದಂಡ ಅಲ್ಲಿ ಮಾತಿರಿಗಳ ಆಶೀರ್ವಾದದ ಮಾತಿರದೊಟ್ಟಿಗೂ ಆರೋಗ್ಯಂ ಧನ ಸಂಪದಃ ಅಸತೋಮ ಸತ್ಕಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ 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 ದೀಪಂ ಜ್ಯೋತಿ ನಮೋ ನಮಃ ಅಂದ ಪನ್ಪ ಗಣಗ ತುಡರ್ ಅರ್ಲೋಡು ನಂಡ ತರದೆಡ್ತದ ಅರ್ಲುನು ತುಡರದ ಗುಣಗೆ ನೆಟ್ಟ ಜನಜೀವನ ಗುಂಜಾತ ಸಂದೇಶ ಲುಪ್ಪುಣಿಗೆ ನಮ್ಮ ಒವೇ ರೀತಿಯ ಒವೇ ಪೊರ್ತುಡ್ಲ ಕಷ್ಟ ಅವಡು ನಷ್ಟ ಅವಡು ಸುಖ ಅವಡು ಒವೇ ಪೊರ್ತುಡ್ಲ ನಮ್ಮ ತರದೆಡ್ತದ ಬದುಕೋಡೊಂದು ಪನ್ಪುಣೆಯನ್ನು ತುಡರ ನಮಗೆ ಕಲ್ಪೌಂಡಿಗೆ ವ್ಯಾಪಲ ತರದಗ್ಗಾದ ಅರ್ಲುಚ್ಚಿ ಅಂಚದಪ್ಪನಾಗ ದೀಪಂ ಜ್ಯೋತಿ ನಮೋ ನಮಃ ಇಂಚ ಅಂಧಕಾರ ದೂರ ಧ್ರುವಾದರ ಶ್ಯಾಮರಾಮ್ ಚಂದಾದ್ದೋಜ್ಜಲು ಶೇಖರಾಮ್
तृणयमापीतवासोरसं चक्रं शङ्खविषं चतुर्चतुर्दतीं कोदण्डवानांशयोः मुद्रेवाभयकामदे सकटिबन्धावृतं वानयोः ವಿಶೇಷವಾದ ಗ್ರಾಮದಪ್ಪೆ ದುರ್ಗಾಭರಣ ದೇವರನ್ನು ಗ್ರಾಮದ ಧರ್ಮದೇವರನ್ನುವಂತ ಮನಸ್ಸು ಸ್ಮರಣೆ ಮಾಡಿಕೊಂಡು ದುರ್ಗಾಭರಣ ಶ್ರೀ ಸೇವಾ ಸಂಘ ಯುವಕ ಮಂಡಲ ದೇವಿಪುರ ನಿತ್ಯ 75ನೇ ವರ್ಷದ ಉತ್ಸವದ ಅಂಗವಾದ ನಿರಂತರ ವನಮಹೋತ್ಸವ ಆಶ್ರಮಗೂ ಹೋದು ಅನ್ನದಾನ ಮಲ್ಪುನಿ ಅಂಚನೆ ದೇವರನ ಸನ್ನಿಧಾನಡು ಸಂಕೀರ್ತನ ಸೇವೆ ಇನಿ ಕಬಡ್ಡಿದ ಮಹೋತ್ಸವ ಎಲ್ಲ ಅಂಜಿ ವಿಶೇಷ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತದ್ದು ಒಂದು ಸಾಧನೆ ಮಾಡ್ತು ಜಿತ್ನ ಸಂಸ್ಥೆಡಿ ನಮ್ಮ ಮಾತ ಭಾಗ್ಯಾಪಣ ಜಿತ್ನವು ಮಲ್ಲ ಭಾಗ್ಯ ದಾಯಕೆಯಿಂದ ತಲಪಾಡು ದೇವಸ್ಥಾನಡು ಆಡಳಿತ ಮಂಡಳಿ ಇಂಚಿನ ಕಾರ್ಯಕ್ರಮ ನಿಶ್ಚಯ ಮಲ್ಪಡ ಏನು ಆಯೋಜನೆ ಮಲ್ಪಣ ಹಾಕ್ಲಿಕ್ಕೆ ಐತ ಬಗ್ಗೆ ಚಿಂತನೆ ಹೆಚ್ಚಿ ದಾಯಕೆಯಿಂದ ಐತಿ ಮಲ್ಲ ಸಾಧನೆ ಕೆನಗ ನಮ್ಮ ಸಂಘದ ಹಾಕೋಣ ದಾಯಕೆನಗ ನಮ್ಮ ಊರುಡು ಧರ್ಮ ನಿಯಮಾವಳಿ ಅತ್ತನ ತಲಪಾಡಪ್ಪನ ಸನ್ನಿಧಾನಡು ಮಲ್ಲ ಮಲ್ಲ ಉತ್ಸವವಾಡಿ ಐತಿ ಸಾಧನೆ ನಮ್ಮ ಸಂಘದ ಹಾಕೋಣ ದಾಯಪಣಗ ಇತ್ಯದ ವ್ಯವಸ್ಥಿಂಚಂಡು ಕೆನಗ ನಾಟಕ ಮಲ್ಪರನ ಅದನ್ನು ಬೇರೆ ವ್ಯವಸ್ಥೆಗೆ ಜನಗಳು ತಿಕ್ವೇರು ಅಂಡ ನಿರಂತರ ದೇವರನ್ನ ಚಾಕರಿ ಮಲ್ಪಡು ಸಮಾಜದ ಸೇವೆ ಮಲ್ಪಡು ಜಿತ್ನ ಸಂಸ್ಥೆಗಳು ಕೆಲವು ಐತಿ ನಮ್ಮ ದೇವಿಪುರ ಸಂಘ ವಂಜಿ ಅಂಜಿತ್ನ ವ್ಯವಸ್ಥೆದಾಕಲು ಇನಿ ನಿಶ್ಚಯ ಮಾಡಿನ ಜಿತ್ನ ಕ್ರೀಡೋತ್ಸವ ದಾಯಕೆಯನ್ನಾಗ ಕೆಲವು ದಿಕ್ಕಡಿ ಕ್ರೀಡೆನ ಆಯೋಜನೆ ಮಾಡ್ತೇವೆ ಐತಿ ಆ ಸಂಘ ದಾಖಲನ್ನ ದಾಲ ಪಾಲುಗಾರಿಕೆ ಪೂಜೆ ಅಂಡ ನೆಟ್ಟಿ ಎಂಕಲ್ನ ಗೋಪಿಯನ್ನ ನಂಚಿತ್ನ ಸಾಧನೆ ಮಾಡ್ತು ನಾಕು ನಮ್ಮ ಸಂಘದ ಮಸ್ತುಳ್ಳೇರು ಎಂಕಲ್ನ ನಾರಾಯಣಣ್ಣಿ ಎಂಕಲ್ ಮತ್ತೆ ಇಲ್ಲಿ ಪುನಃ ಮಲಬಲ ಕಬಡ್ಡಿ ಪ್ಲೇಯರ್ ನಾಕು ರತ್ನಾಕರ ಆಳ್ವೀರು ಧರ್ಮಣ್ಣೆ ಗಣೇಶಣ್ಣೆ ಮದ ಮಲ್ಲ ಕಬಡ್ಡಿ ಪ್ಲೇಯರ್ ನಾಕುಲು ಈ ಸಂಘಡಿತ್ತೇರು ಗೋಪಿಯನ್ನ ನಂಚಿತ್ನ ಅವಕಾಶ ದಿಕ್ಕದಿಂದ ಎಂಕಲ್ನ ಸದಸ್ಯರು ನಾಕುಲ್ಲ ರಾಷ್ಟ್ರ ಮಟ್ಟುಡು ರೈಸಿದೇರಿ ಎಂಕ್ಲಿ ಮಾತ ಎಂಕ್ಲ ಹಳ್ಳಿ ದಾಖಲ ಎಣಿದವರ ಈ ಸಂಸ್ಥೆ ದಾಖಲೆಗೆ ನಿಖಲ್ ಹಂಚಿನ ಅವಕಾಶದ ಕೊರತೆ ಎಣಿದವರ ಎಂಕ್ಲಿ ಎಲ್ಲಿಯ ಮಟ್ಟದು ಈ ಸಂಸ್ಥೆ ಮೆರೆತೇನೆ ಅಂಡ ಮಲಮಲ್ಲ ಸಾಧನೆ ಮಾಡ್ತದೆ ಅವನಾಗ ಊರು ನಮ್ಮ ಊರುಡು ಕಬಡ್ಡಿ ಆವಡಿ ಐಟು ಎಂಕಲ್ನ ಸಂಘ ಗುಂಜಿ ಪ್ರಶಸ್ತಿ ಉಂಡೆ ಪಗಲ ಅವನಾಗ ಅಂಚಿತ್ತ ಮಲ್ಲ ಸಂಸ್ಥೆ ದಯಪಣಗ ಐತುಡಿ ಹಿಂಗೆ ಮಸ್ತು ಖುಷಿ ನಮ್ಮನಾಗ ತಲಪಾಡ ದೇವಸ್ಥಾನ ಇಂಚಿನ ಎಂಕಲು ಕಾರ್ಯಕ್ರಮ ಮಲ್ತಂಡಲ್ಲ ಅಕಲಿ ಒಂದಿನ ಅವಕಾಶ ಕೊರಂಡ ಇಂಕುಲು 7 ದಿನ ಕಾರ್ಯಕ್ರಮ ಅಂತ ನಾಲ್ಕು 7 ದಿನ ಸುಧಾರ್ಥ ಕೊಡ್ಕೊಂಚಿತ್ನ ಜವನೇರನಿ ತಲಪಾಡದಪ್ಪೆ ನಮ್ಮ ಊರಿಗೂ ಕೊಡ್ತೇನೆ ಅವನಾಗ ಅಕಲಿ ನಲ್ಲ ಆತಿ ದೇವರನ್ನ ಚಾಕರಿ ಮಾಡ್ತೊಂದು ಸಮಾಜದ ಸೇವೆ ಮಾಡ್ಕೊಂದು ಭಾಗ್ಯನೇ ಆರೋಗ್ಯ ದೀರ್ಘಾಯುಷ್ಯನ ದೇವರ ಕೊರಡು ಬಣಂದು ಎನ್ನ ಪಾತ್ರನು ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ നമുക്ക് മാതിരകളൊന്നും ആശീർവാദ പാത്തിരണ് കുറവൊന്നു മാതിരകളൊന്നും സരളത്തേട് മസ്ത് ಜನಕ್ಕೆ ವಿಚಾರಗಳು ಮಾತ ನಮಗೆ ತಿರುಪಾದ ಕೊರಿಯರು ಅಂಚನೆ ನಮಕ್ ಶಾಶ್ವತ ಫಲಕದ ಉದ್ಘಾಟಕರಾದ ನಮ್ಮೊಟ್ಟಿಗೂ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಸದಸ್ಯರು ಶಾಸಕರು ಅಂಚದಪ್ಪನಾಗ ಅರಡಲ್ಯಾನ ಭಿನ್ನಪ್ಪ ಮದ ಆಲ್ರೆಡಿ ಬಂತೀರಿ ಅನ್ನದಾಲ ಪಾತಿರು ಜೈಂದು ಅನ್ನಲ್ಲ ಎಂಗ್ಲೇನ ಒಂಜಿ ಭಿನ್ನಪ್ಪರದಾದ ಸೊ ಒಂಜಿ ರಟ್ಟ ಪಾತಿರ ಅವರ ಜೋರಿನ ಕೈ ತಡಿ ತೊಟ್ಟುಗನೆಲ್ಲ ವೇದಿಕೆ ಹಂಚಿದ್ದು ಮಾತರಿಗೆ ನಮಸ್ಕಾರ ಈ ಚಾವಡಿದ ಆ ಥರ ಹಿಡ್ದು ಈ ಥರ ಉಂಟ ಪುದರ್ ಮಣ್ಣ 10 ನಿಮಿಷ ಕೊಟ್ಟು ಮಾತರೆಗಳ ಒಂದಿಸಾದ ಭಾರಿ ಸಂತೋಷ ಆಪುದು ಭಾರಿ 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 ಸಭೆಟ್ಟು ಭಾಗವಹಿಸಾದ ಆಂಡ ಒಂಜಿ ಸೇವಾ ಸಂಘ 75 ವರ್ಷದ್ದು ಬಹುಶಃ ದೇಶಕ್ಕೂ ಸ್ವಾತಂತ್ರ್ಯ ತಿಕ್ಕದ ಅನಗ ಶುರು ಮಾಡ್ತಿರ್ತೀವಿ ಜಿಮ್ಮಲು ಅಂಚಿನ ಒಂಜಿ ಸಂಘ ಇನಿ ಸಾಮಾಜಿಕವಾದ ಮಾತ ಕೆಲಸ ಮಲ್ಪಣಂದು ಬಂಡ ಬಹುಶಃ ಹ್ಯಾಟ್ಸಪ್ಪನ್ನು ಬರೋಡು ದಾಯಿ ಅಂಚಿನ ಜವನೇರೇನು ಈ ತಲಪಾಡಿ ಬಹುಶಃ ಅಪ್ಪನ ಅನುಗ್ರಹ ಒಪ್ಪು ಎಂಕ ಗಣೇಶಣ್ಣನ ನೆನಪುನಾಗ ಇಡೀ ಇನಿ ಎಂಕ್ ದಾಯ್ದ ತಿಕ್ಕೊಂಡು ಒಂದು ತೂಪನಂಚಿನ ಸಮಾಜ ಅವು ಏರ್ನಾವಾಡು ಒವ್ವೆಂದು ಅಂತಾನೆ ಎಂಕ ದಾದ ತಿಕ್ಕೊಂಡು ಪನ್ಪನ ಮನಸ್ಸಿತ್ತನ ಊರುಡು ಎಂಕ ತಿಕ್ಕದೇನೇನು ಪೂರ ಸಮಾಜ ಕೊರಡು ಒಂದೊಂಜಿ ಸಭಾಂಗಣ ಮಲ್ತದ್ದು ಊರಿಗೆ ಅರ್ಪಿಸಾದೇನು ಬಂದಾಗ ಬಹುಶಃ ಇಲ್ಲಿತ್ತ ಜವನೇರಿಗೆ ಒಂಜಿ ಆದರ್ಶ ಆರೊಂಜಿ ಮಾದರಿ ಅಂಚಿನಾಕ್ಲೆ ಒಟ್ಟು ಸೇರೊಂದು ನಿಖಲ್ ಮಲ್ತನ ಈ ಗೊಬ್ಬು ಐಟ್ಲೈಕ್ ಎಂಕಿನಿ ಐನ ಕಡೆக்கு ಬರಂಡು ಎಂಗೊಂದು ಜಾತಿ ಫೋನ್ ಬರ್ಪುಂಡು ಪೊಲೀಸ್ ತಾಕ್ಲನೊಂಜಿ ಟೀಮ್ ಉಂಡು ಅವು ಉದ್ಘಾಟನೆ ಭಾರಿ ವರ್ಷದ್ದು ಯಾನೇ ಮಲ್ಪುಂಡು ಯಾನೇನು ತಲಪಾಡಿ ಎಂಕಲು ಬೊಚ್ಚಂದೆ ಆಣ ಅನ್ಕೊಂಡೇರಿ ಎಂಕ ಅಂಚಿನಲ್ಪ ಈ ಕಬಡ್ಡಿಗೊಂಜಿ ವಿಶೇಷ ಉಂಡು ಕಬಡ್ಡಿಯಿಂದ ಪಂಡ ಇತ್ತ ಮ್ಯಾಟ್ ಬಾಡುವ
ಎಂಕುಲು ಬಾಲ ಎಂಕುಲು ಎಲ್ಲಿಯಪ್ಪನಾಗ ಕಬಡ್ಡಿ ನಿಜ್ಜಾಂಡು ಡೂಡು ಅಂಡು ಅಂತೀರು ಡೂಡು ಅಂಡು ಅಂತೀರು ಐದು ಪಕ್ಕ ಪುದರ್ ಕಬಡ್ಡಿ ಆಡಿ ಕಬಡ್ಡಿ ಆದಾಯ ಪಕ್ಕೈತೆ ಮಣ್ಣಿಡು ಬೂರ್ದು ಪೆಟ್ಟಾಪುಣಂದು ಮ್ಯಾಟ್ ಆಡಿ ಅಂಡ ನಿಜವಾಯಿನ ಭಾರತೀಯ ಆಟೋಲೇಡು ಕ್ರೀಡಾಕೂಟೋಡು ಭೂಮಿ ದಪ್ಪೆಗೆ ಪುಡ್ಯಾಡ್ದು ಆಲೆನ ಅನುಗ್ರಹನ ಗೆತ್ತೊಂದು ಈ ಕಳಕ್ ಜಪ್ಪನಂಚಿನ ಗೊಬ್ಬು ಅವು ಕಬಡ್ಡಿ ಮಾತೃಭಕ್ತಿನ ದೇಶಭಕ್ತಿನ ತೋಜಾವುನಂಚಿನ ಗೊಬ್ಬು ಅವು ಕಬಡ್ಡಿ ಐಟ್ ಬೂರೊಂದುಪ್ಪನಾಗ ನೆಲದಿಂದ ಮಂತೊಂದುಪ್ಪನಾಗ ಮ್ಯಾಟೆಡ್ ಹಾಕುತ್ತಿ ಮಣ್ಣೆಡು ಗೊಬ್ಬನಾಗ ಅವೇ ಮಣ್ಣನದೆ ತೊಂದು ಮೇಯ್ಕ್ ಬೊಕ್ಕೋರಿ ಬತ್ತನ ಗಜ್ಜ ನೆಕ್ಕ ಬತ್ತನಿಯರ ನಂಕ ತಾ ಗಟ್ಟಿ ಪಡೆದು ಮೇಯ್ಕ ಕೈಕ್ ಮಣ್ಣನ್ನು ಉಜ್ಜೊಂದು ಅಪ್ಪೆ ಹೆಂಕ್ಲಿಗೆ ರಕ್ಷಣೆ ಕೊರುವುದು ನಟ್ಟೊಂದು ಗೊಬ್ಬನಂಚಿನ ಆಟ ಕಬಡ್ಡಿ ಅಂಚನೆ ಶಕ್ತಿ ಕೊರ್ಪನಂಚಿನ ಗೊಬ್ಬಲ ಕಬಡ್ಡಿ ಮಾತೆಡ್ದಿಚ್ಚಿಗೆ ಧೈರ್ಯ ಬಣ್ಣ ಆ ಮಾತೆರೆ ಸೇರ್ದು ಪತ್ತೆರೆ ಬಣ್ಣಗ ಆಯನ ಕೈಡ್ದು ಎಂಚಾನಲ್ಲ ಜಾರೋಡು ಬಣ್ಣದ ಗೊಬ್ಬುಡು ಧೈರ್ಯನ ಕೊರ್ಪನಂಚಿನ ಆಟ ಕಬಡ್ಡಿ ಐಟಲ್ಲ ಏನಿತ್ತೆ ಕುಲೊಂದು ಪಂಡೆ ಎಂಕ್ಲೆಗೆಲ್ಲ ಭಾರಿ ಮುಟ್ಟ ಅಂದ ಬಂಡ ಕಬಡ್ಡಿಗೆಲ್ಲ ರಾಜಕಾರಣಿಗಳಿಗೆಲ್ಲ ಭಾರಿ ಸಂಬಂಧ ಕಬಡ್ಡಿಡು ನಿಖಿಲು ಆ ಶೀಲ್ಡ್ಗೆ ಓಡೋದು ಕಾರ್ ಒಯ್ಪಾರು ಎಂಗುಲು ರಾಜಕೀಯಡು ಎಂಕ ಮಿತ್ತು ಪಾರ ಆಪುಜಿ ನೀನು ಮಿತ್ತು ಪಾರ ಬುಡ್ಪುಗೆ ಅದು ಕಾರ್ ಒಯ್ಪನ ಸಮಾಜ ಇನ್ನು ನಮ್ಮ ದೇಶದಂತಾನೆ ಆತನೆ ನಮ್ಮ ದೇಶದ ರಾಜಕೀಯ ಎಂಚಿನ ಮಂಡ ಕಾರು ಒಯ್ಪನಾನೆ ಆತನ ಇಟ್ಟು ಬೆಲ್ಲಡು ಕಡೆ ಕೊಡಿ ಇದ್ದಿ ಮಾತಾಬಾರ್ದಿಲ್ಲ ಒಂಜಿ ಆಯ ಮಿತ್ತು ಒಪ್ಪೆನೇನು ಒಯ್ಪು ಅಂಚನೆ ನಿಖಲು ಕಾರು ಒಯ್ಪುನಿದಾಯ ಬಂಡ ಎನ್ನ ಪಾರ್ಟಿಗೆ ಎಂದೋಡು ಎನ್ನ ಟೀಮಿಗೆ ಎಂದೋಡು ಆ ಶೀಲ್ಡಿ ಎಂಕ್ಲೆ ನಾವು ಪಂಡ ಆ ನಮ್ಮ ಅವರೊಂದು ಭಾವನೆ ಮಲ್ಪ ನಾವು ಇನ್ನಿನಕ್ಕೆ ಅತಿ ಅಗತ್ಯ ನಮ್ಮ ದೇಶ ನಮ್ಮ ರಾಜ್ಯ ನಮ್ಮ ಸಮಾಜ ನಮ್ಮ ಊರು ಎಡ್ಡೆಡು ಪಡಂಡ ಯಾನತ್ತು ನಮಾದು ಪನ್ಪನ ಭಾವನ ಬೋಡು ನಮ ಮಾತ ಒಂಜ ಅವಡೊಂದು ಈ ಒಂಜಿ ಗೊಬ್ಬನು ದೀತಾರೆ ನಿಖಿಲಿಗೆ ಮಾತೆರೆ ಎಡ್ಡೆವಾಡು ಈ ಇನಿ ನಿಖಿಲು ಎಲ್ಲ ಪ್ರಾಯದ ಜವಣಿಯರು ಇನಿ ವೇದಿಕೆ ಹಿಡಿತನ ಪ್ರಾಯದ ಅಕ್ಕಿಲೆಲ್ಲ ಕಂದನ ಪ್ರಾಯ ಆನಾಗ ಆಯ್ತು 100 ವರ್ಷದೇನು ನಿಖಲು ಮಿತ್ತು ಕುಲ್ಲುದು ಗೊಬ್ಬವನಂಚಿನ ಕಾಲ ಬರಡು ಆ ದುರ್ಗಾ ಪರಮೇಶ್ವರಿ ನಿಖಲಿಗೆ ಶಕ್ತಿ ದೇವತೆ ಅದೇ ಕಬಡ್ಡಿದ ಜವನ್ಯರೆ ಒಟ್ಟುಗು ಶಕ್ತಿ ಕೊರ್ದು ರಾಷ್ಟ್ರ ಮಟ್ಟುಡು ಮಿನುಗು ನಂಚಿನ ಜವನೇರಿನ ತಯಾರು ಮಲ್ಪಡಂದು ದೇವರ ನಟ್ಟೊಂದು ಅವಕಾಶ ಕಬಡ್ಡಿ ಬತ್ತನ ಮೂಲತಮದ ಮೂಲ ಪದವು ನಮಕ್ ಅಂಚದಪ್ಪ ಇನ್ನು ಮಾತೆರೆಗಳ ಚಿರಪರಿಚಯದ ಮಾತೆರೆಗಳ ಪರಿಚಯ ಮಂತ್ ಕೊರಿಯರು ಅಂಚದಪ್ಪ ನಂಗೆ ಬರೀ ಒಂಜಿ ಪೊರ್ಲುಡು ಅರ್ಲ ಎಲ್ಲಿ ಪ್ರಾಯಡ್ ಕಬಡ್ಡಿಗೆ ಬುದ್ಧನ ಅಂಚದ ಈತ ಸಂಕ್ಷಿಪ್ತವಾದ ಮಾತೆರೆರು ಅಂಚದಪ್ಪನ ಅರೆಗಳ ಉಡಲ್ದಿಂಜಿನ ಸುಲಭೆಲ್ಲಿನ ಸಂದಾಯತ ಮಲ್ತೊಂದು ಅಂಚನೆ ನಮ್ಮೊಟ್ಟಿಗೂ ರಾಷ್ಟ್ರೀಯ ಕಬಡ್ಡಿ ಕ್ರೀಡಾಪಟು ಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿದ ಸ್ಥಾಪಕರಾಯಿನಾರು ಆಯ್ತಾ ತರಬೇತುದಾರ ಎಲ್ಲ ಆರೆ ಸ್ಥಾಪಕರ್ಲಾರೆ ಸೊ ಮೂಲತವಾದ ಜೋಕುಲು ಬರೋಡೊಂದಂಡ ಐಕ್ ಮೂಲತ ಒಂದು ನಿದರ್ಶನ ಅರೇನ್ ತೂತು ನಮ್ಮ ಜೋಕುಲು ಬರೋದಿತ್ತೆ ಅಂಚದಪ್ಪನಾಗ ನಮಕ ಮಾತೆರೆಗಳು ಒಂಜಿ ರೋಲ್ ಮಾಡೆಲ್ ಪಂಡಿಲ್ಲಕ್ಕ ಐಕೋಸ್ಕರ ದಯಮಲ್ತದು ವೇದಿಕೆ ದಂಚೆಯನ್ನು ಎದುರ್ಕೊಂಡು ಒಂಜಿ ರೆಡ್ಡು ಪಾತ್ರೆ ನಮ್ಮ ಕ್ರೀಡಾಪಟುಲೆಗೆ ನನ್ನ ತುಂಬದ ಕ್ರೀಡಾಪಟುಲೆಗೆ ಅಕ್ಲಿನ ಜೀವನದ ಪುರ್ಲುದು ಮಾತೆರೆ ಬೊಟ್ಟಿಗೆ ಐಕೋಸ್ಕರ ಗೋಪಿನಾಥ್ ಕಾಪಿ ಕಡಮೆ ಮಿತ್ತೋರ್ಮೆ ದಂಚೆದು ಉಮಾವಿಶ್ವರನ ಪಾದಚಾರಣೆಗೆ ವಂದಿಸುವಂತು ಇಷ್ಟದೇವರಾಯನ ಅಪ್ಪೆ ದುರ್ಗಾ ಪರಮೇಶ್ವರ ನಮಿಸುವಂತು ವೇದಿಕೆ ಟುಪ್ನ ಮಾತೆಯನ್ನ ಗಣ್ಯರಿಗೆ ಗೌರವ ವಂದನೆ ಸಲ್ಲಿಸುವಂತು ಕಬಡ್ಡಿತ ಈ ಪಾತ್ರನ ಕೊಡ್ತತ್ತು ಕಬಡ್ಡಿ ಬಂಡ ಗ್ರೌಂಡ್ ನಮ್ಮ ವೆಂಚರಿತ್ತು ನಾನು ಪಾತ್ರನ ತಾನೊಂಜಿ ಎರಡು ಪಾತ್ರ ಪಾತ್ರ ಕಾರಣದಾದ ಬಂಡ ನಾನು ಶ್ರೀ ಉಮಾಮೇಶ್ವರಿ ಕಬಡ್ಡಿ ಅಕಾಡೆಮಿ ಸ್ಥಾಪನೆ ಮಾಡ್ತಿ ಬೊಕ್ಕ ಕಬಡ್ಡಿ ಕ್ರೀಡೆನು ಈ ಮಣ್ಣೆಟ್ಟು ಬುಳೆಪೌಡು ನಮ್ಮ ವಿಧಾನಸಭಾ ಕ್ಷೇತ್ರ ಬುಳೆಪೌಡು ಎಡ್ಡೆ ನೆಟ್ಟು ಐಕಿಂಕ್ ಶಕ್ತಿ ಕೊರ್ನ ಮೊದಲಾದ ಶಕ್ತಿ ಕೊರ್ನ ಒಂಜಿ ಸಂಸ್ಥೆ ಬಂಡ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಕಬಡ್ಡಿ ತಂಡಕ್ಕೆ ಅವು ಏಪಲ ಮರಪಾಯಿ ನನ್ನ ಕೊನೆ ಉಸಿರು ಉಪ್ಪುರಡೆ ಮುಟ್ಟಲ ಐದು ಕೆಲವು ನನ್ನ ದೇವಿ ಪ್ರಸಾದ ಅಣ್ಣ ಬೊಕ್ಕ ರಾಜೇಶ್ ನಾರಾಯಣ್ ಶೆಟ್ಟಿ ಅಕ್ಲ ಮಾತ ಏಪಲ ಎಂಕ ಮರಪ್ರಸಾದ್ ಇಜ್ಜಿ ಎನ್ನ ಓ ಕಷ್ಟದ ಪೊರ್ತುಗ್ಲ ಒಂಜಿ ಕಬಡ್ಡಿತ ದಾಲಾಂಡ ಒಂಜಿ ಐಕ್ ದುಂಬರೇರೆ ಐನು ಬುಳೆಪಾವಡು ನಿಂತಿನ ದಾಲಾಂಡ ಒಂಜಿ ಸಮಸ್ಯೆ ಅಣಗ ಹೊರ
ರಾಜೇಶ್ವರ ಬಲ ಮಗವಂತ ಬಣ್ಣ ಆ ಟೈಮ್ಗೆ ಬತ್ತದು ಬೇಕು ಸಹಾಯ ಕೊಡ್ತುಪ್ಪೆ ಈ ಮಣ್ಣದ ಆ ಸಂಬಂಧ ಎನ್ನ ಕೊನೆ ಉಸಿರು ಮುಟ್ಲೆ ಅನ್ನಿಕ್ಲೊಟ್ಟಿಗೆ ಉಪ್ಪೇನು ಒಂಜಿ ಭಾವನೆಲ್ಲ ಪ್ರಕಟ ಮಾಡ್ತುಲ್ಲ ಅಂಚನೆ ಕಬಡ್ಡಿ ಒಂತೆ ಮಸ್ತ್ ಕ್ಷೀಣಿಸ್ತಾ ಉಂಟು ಪಂಡ ಪಣ್ಣ ಟೈಮ್ಗೂ ಪ್ಲೇಯರ್ಸ್ ನಕ್ಲು ಬರ್ಪುಜೇರಿ ಟೀಮು ಕಮ್ಮಿ ಆತಂದು ಆ ಸಂದರ್ಭದ ಮಾತ ಒಂಜಿ ಕಬಡ್ಡಿ ಬುಳೆವಡಿ ಮಣ್ಣಿಟ್ಟು ಕಬಡ್ಡಿ ನಲ್ಲ ಮಿತ್ತು ಬರಡು ಜೋಕ್ಲು ಮಸ್ತ್ ಬರಡು ಸಂಸ್ಥೆ ಮಸ್ತ್ ಬರಡು ಮಾಡ್ಬಾರ ಒಂಜಿ ಎಡ್ಡೆ ಒಂಜಿ ಚಿಂತನೆಟ್ಟು ಈ ದುರ್ಗಾ ಪರಮೇಶ್ವರಿ ಕಬಡ್ಡಿ ತಂಡದ ಸಂಘದಕ್ಕೆಲ್ಲ ಪ್ರಯತ್ನ ಪಡೋದಿಲ್ಲ ಅಂಚ ದುಂಬುದ ದಿನಟ್ಟು ಈ ಸಂಸ್ಥೆಗೆ ಪೋಡೈನ ಈ ಜಾಗ ಮಲ್ಲ ಉಂಟು ನಮ್ಮ ಲೆಕ್ಕ ಉಲ ಸಿಟಿ ತಾವಲು ಜಾಗ ಇಚ್ಚಿಂದ ಮೂಲೆ ಜೋಕುಲ್ಲ ಮಸ್ತುಲ್ಲ ಆಂಡ ಅಕ್ಲಿಗೆ ಒಂಜಿ ಇನ್ಸ್ಪಿರೇಷನ್ ಪ್ರೇರಣೆ ಇಜ್ಜಿ ನನ್ನ ದುಂಬು ಬರಡು ಕಬಡ್ಡಿಗೆ ದಾದ ಹಾಕೊಂಡು ಐನ ಮಾತ ಒಂಚೂರು ನಿಕ್ಲೆ ಐಕ ಬೋಡನ ವ್ಯವಸ್ಥೆ ಮಾಡ್ತದೆ ಮೂಲೊಂಜಿ ಮಲ್ಲ ತಂಡ ನಲ್ಲ ಇತ್ತೆ ದುಂಬು ದುರ್ಗಾ ಪರಮೇಶ್ವರಿ ತಂಡ ಬಂಡ ಎಡ್ಡೆ ಒಂಜಿ ಪುದರ ಪೋಯಿನ ತಂಡ ನಮ್ಮ ಗಣೇಶ್ ಭಟ್ರ ಪಂಡ ಲೆಕ್ಕನೆ ಮಲ್ಲ ತಂಡ ಆಂಡ ಐದು ಪಕ್ಕ ಒಂತೆ ಬತ್ತಲೆ ಒಂತೆ ಕ್ಷೀಣ ಒಂದು ಈ ಯುವಕರಿತ್ತೆ ಆತ ಇಂಟ್ರೆಸ್ಟ್ ಇತ್ತು ಒಂಜಿ ಪ್ರಾಕ್ಟೀಸ್ ಫಿಟ್ನೆಸ್ ಮನ್ಪಂದೆ ಆ ಗೇಮ್ ಗೊಬ್ಬು ಸೇರಿ ಅಂಚೆ ತುಂಬುದ ದಿನಟಿ ಹೆಚ್ಚಿನ ಜೋಕ್ಲ ನಂಜಿ ಇಂದು ಮಂತದ ಐಕ ಬೋಡೆ ನಂಜಿ ಕ್ಯಾಂಪ ಟ್ರೈನಿಂಗ್ ಕ್ಯಾಂಪ ಅಂಚಿನ ಮಾತ್ರ ಸಂಘಟನೆ ಮಾತ್ರ ಖಂಡಿತ ಎಂಗ್ಲ ಅಕಾಡೆಮಿಕ್ ಮುಖಾಂತರ ಮೂಲ ಬರ್ತದೆ ಅಲ್ಲ ಐಕೆ ಸಹಕಾರ ಕೊರಪೆಂದು ಪಂಡಂತು ತುಂಬುದ ದಿನಟಿ ಈ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲೆಟೇ ಒಂಜಿ ಶಕುಂತಲ ಅಮ್ಮಟ ಒಂಜಿ ಪಾತ್ರೆ ಉಂಟು ಎಂಗೆ ಆರು ಹಿರಿಯರ ಪಾತ್ರೆನಾಗ ಅಮೃತ ಮಹೋತ್ಸವ ಈ ಸಲ ಅವು ಸುಮಾರು ಖಾಲಿ ಕಬಡ್ಡಿಗೆ ಮಾತ್ರ ದುರ್ಗಾ ಪರಮೇಶ್ವರಿ ಸಂಘ ಧಾರ್ಮಿಕ ಸಾಂಸ್ಕೃತಿಕ ಸಾಮಾಜಿಕ ಮಾತಾ ಕ್ಷೇತ್ರ ಪುನರ್ ಮಾಡ್ತದೆ ಅಮೃತ ಮಹೋತ್ಸವ ಆಚರಣೆ ಮಾಡಿದಾಗ ಮಸ್ತೊಂದು ದುಃಖದ ತಿಗಟಂಕಿ ದುಃಖ ಬರ್ತದೆ ಮಸ್ತ್ ದಾವಂಡ ದುಃಖದಾಯ ಬರ್ತದೆ ಮಂಡ ಅಪ್ಪನ ಪುದಾಡ ನಮ್ಮ ಸಂಸ್ಥೆ ಮಾಡ್ತಂದಿಲ್ಲ ನಂಗೆ ಅವುಲ ಕಿರೀಟದ ಅಗತ್ಯ ಇಜ್ಜಿ ಅಲ್ಲ ಪುದರೆ ಅವು ಮಾಮಲ್ಲ ಕಿರೀಟ ಎಂಕ್ಲಿಗೆ ಇತ ಉಮಾಮೇಶ್ವರ ಅಕಾಡೆಮಿ ಅವಡು ದುರ್ಗಾ ಪರಮೇಶ್ವರ ಅವ ಅಪ್ಪೆ ಆದಿನ ಕಿರೀಟ ಕೊಡ್ತಲ್ಲ ಎಂಕ್ಲಿಗೆ ಆಂಡಲ ಒಂಜಿ ಅಮೃತ ಮಹೋತ್ಸವ ಮಾಡ್ಕೊಂಡಾಗ ಈತ ಮಲ್ಲ ಸಂಸ್ಥೆ ಈತ ಮಾತ್ರ ಪುದರ್ದ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಗ್ಗಿಜತ್ತ ಅಂತ ಮಾಡ್ಕೊಂಡು ಒಂಜಿ ಎಂಕಿ ಮಸ್ತ್ ದುಃಖ ನಾವು ಪಾತಿರಿ ಆಡ ಜಿಲ್ಲಾ ಪ್ರಶಸ್ತಿ ಹತ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಡು ಈ ಸಂಸ್ಥೆಗೆ ಈ ಮುಖಾಂತರ ವಿನಮ ಅಂತಂದುಳ್ಳೆ ಎಂಚಿನ ಹೊಂಡ ಒಂದು ತೂಪನ ಏರಂಡ ಒಂದು ವಿಶ್ವವ್ಯಾಪ್ತಿ ಪೋಂದುಂಡು ಮಾತೆಲ್ಲ ತೂಪೇರಿ ರಾಜ್ಯಕ್ಕೆ ವ್ಯಕ್ತಿ ಇಲ್ಲ ತೂಪೇರಿ ಇಂಚಿನ ಒಂದು ಸಂಸ್ಥೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ ವಿರಳ ಒಂಜರ ಅಡ್ಡದ ಉಪ್ಪು ಅಂಚಿನ ಒಂಜಿ ಸಂಸ್ಥೆ ಈತ ಮಾತ ಕಾರ್ಯಕ್ರಮ ಮಾಡ್ತದೆ ಒವ್ವೇ ಫಲಾಪೇಕ್ಷೆ ಇಜ್ಜಂದೆ ತನ್ನ ಕಾರ್ಯಕ್ರಮವನ್ನು ನಿರಂತರ ಮಂತದ ಉಪ್ಪನಾಗ ಒಂಜಿ ಏರಣ್ಲ ಈ ಈತ ಮಲ್ಲ ಒಂಜಿ ಸಂಸ್ಥೆ ಇಂಚ ಮಂತದ ಅಕ್ಕೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಅರ್ಹತೆ ಸಂಸ್ಥೆ ಅಂತೇಳಿ ತುಂಬದ ದಂಡ ಈ ಸಂಸ್ಥೆಗೆ ಆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕಡೆಯಿಂದ ಅಪ್ಪೆಡ ಪ್ರಾರ್ಥನೆ ಮಾಡ್ತು ಎಂಕ ಅವಕಾಶ ಕೊಡ ಮಾತಿರಗಳ ಧನ್ಯವಾದ ಅರ್ಪಣೆ ನನ್ನ ಪಾತ್ರ ಅಂತ ಜೈ ಕರ್ನಾಟಕ ಹಿಡಿತವಾದ ಲೆವೆಲ್ ನೀಗ ಜಿಲ್ಲಾ ರಾಜ್ಯೋತ್ಸವ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಂಡು ಅಂಚಿನ ಪುರ್ಲದ ಗಳಿಗೆ ಅವನಿ ಪುರ್ಲದ ಗಳಿಗೆ ನಮ್ಮ ಮಾತ ಸಾಕ್ಷಿ ಹಾಕಪ್ಪನೊಂದು ದುಂಬದ ದಿನ ಅವನಿ ಪುರ್ಲ ನಮ್ಮ ತುಯ್ಯರುಲ್ಲ ಅಂಚ ದುಪ್ನಗ ಸೊ ಕಾರ್ಯಕ್ರಮದ ಅಕೇರಿದ ಪುರ್ತುಡು ಪತ್ರ ಸೇರೊಂದಿಲ್ಲ ಅಧ್ಯಕ್ಷರನ್ನ ನೆಲೆಟ್ ಅಧ್ಯಕ್ಷೀಯ ಭಾಷಣ ನಮ್ಮ ಕೇನೋಡಿಗ ಕೇರಿಡ ಅಂಚದ ಪುನಗ ಕಡೆ ಪಂಡೇರು ನಿಕ್ಲು ಬಾರಿ ದುಣ್ಣದ ಜಾಗ ಕುರಿಯದಂದು ಅಂಚದ ಪುನಗ ನಮಕ್ ವಿಶ್ವಾಸ ಆಡಿಟೋರಿಯಂನ ಮಾಲಕರ ನಂಚಿನ ಗೋಪಾಲ ಶೆಟ್ಟಿ ಅರಿಬೇಲ್ ನಮ್ಮೊಟ್ಟುಗುಲೇನ ಅರೆನ ದಮಂತ ಭಿನ್ನಪ್ಪ ಮಂತೊಂದುಲ್ಲೆ ಅಧ್ಯಕ್ಷೀಯರನ್ನ ನೆಲೆಟ್ ಅಧ್ಯಕ್ಷೀಯ ಭಾಷಣ ಪಂಡೇರಿ ಸಭೆತ್ತ ಅಧ್ಯಕ್ಷರು ನಾನು ಪಂಡೆ ಈತ ಹಿರಿಯಕ್ಕೆ ಉಳ್ಳೇರಿ ಈತ ಎಣ್ಣೇರು ಉಳ್ಳೇರಿ ಬೇತೆ ಬೇತೆ ಸಾಧನೆ ಮಂತ್ರ ಉಳ್ಳೇರಿ ನನ್ನ ಆತ್ಮೀಯ ಸಾಕಂದಲಕ್ಕೆ ML ಉಳ್ಳೇರಿ ಅಕ್ಲೇನ್ ಮಾಡ್ಕೊಂಡು ಬಿಡ್ರಿ ಎನ್ನಂಚಿನ ಗೋಪಾಲ್ ಶೆಟ್ಟಿ ಅಧ್ಯಕ್ಷ ಮಾಡ್ಬೋದು ದಾಯಕೆಂಡ ನಾನು ಈ ಸಾಮಾನ್ಯ ಒಟ್ಟಿಗೆ ಮೆಕ್ಕಲೊಟ್ಟಿಗೆ ತೊಗೊಂಡಿದ್ದೇನೆ ದಾಯಕೆಂಡ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಕಾರ್ಯಕ್ರಮ ಕೂಡ ಯಾನು ಮಲ್ಲಾದ ಪಿದ ಇವತ್ತಿನ ಬೊಕ್ಕ ದನಕಲಟ್ಟಿಗೆ ಚಿರುವಿನ ಬೊಕ್ಕ ಎಂಕಿ ಮುಳ್ಪದಲ್ಲಿ ಕಾಕಜಿ ಅನ್ಕೊಂಡು ಅಂತ ಹೇಳ್ಕೊಂಡು ಪ್ರತಿ ಕಾರ್ಯಕ್ರಮದಲ್ಲಿ ನಾನು ಅಲ್ಲಿಪ್ಪಿರು ವಾವನ್ನಿ ಸಂಬಂಧ ಎತ್ತನ ಸಂಬಂಧ ಅನ್ಪಲ್ಲಕ ಈ ದುರ್ಗಾ ಪರಮೇಶ್ವರ ಸೇವಾ ಸಂಘದ ಅಕ್ಕಲ್ಲ ಪೂರೇ ಆತ್ಮೀಯರಿ ಅಕ್ಕಲ್ಲ ಎನ್ನೊಂದು ಪುದಾರ ಪುಡಿಪುದಿಯರು ಪೂರೈಕಲ್ಲ ಲಿಪ್ಪಿರಿ ಇನ್ನಿಲ್ಲ ಇದ್ದೀರಿ ಯಾನು ಪಂಡ ಅಲ್ದ ಕಾಕಜಿ ಕೊಂಡು ಯಾನು ನೋಡಿರ್ತಾರೆ ಅದು ಅಂದಿನೊಂದು ಕಾರ್ಯಕ್ರಮ ಇನ್ನು ಮಂದರೆ ಸಕುಂದಲಕ್ಕ ಪಂಡಿರು ರಾಜಕೀಯದ ವಿಚಾರಗಳು ಸಕುಂದಲಕ್ಕ ಪಂಡಿರು ರಾಜಕೀಯಗಳು ಕಾರೋಯ್ಪುಡು ಬೈಪುಡು ಬೇತೆ ಬೇತೆ ವಿಚಾರ ಇತ್ತೆ ಕಾರೋಯ್ಪುಣ ಅಂತ ಇತ್ತೆ ಪುಗೇಲಿಗೆ ಯಾರು ಜೋರುಳ್ಳೇನ ಪುಗೇಲ್ದು ಕಾರ್ದು ಪುಗೇಲ್ದು ಕೈದಿದ್ದು ತಿತ್ತುಕೊಳ್ಳುವುದು ಮಾಡ್ಬಿಡು ಅಂಚಿನ ರಾಜಕೀಯ ಆಯ್ಬಕ್ಕ ಮಿತ್ತ ಬರಬಲ್ಲ ಕರಿವೇರಿ ಅವನನ್ನು ಅಂಚಿನ ರಾಜಕೀಯ ಉಂಡು ಅಂಡ ಹಿರಿಗೆ ಸೊಲ್ಮೆದ ಎನ್ನಿಕೆಂದು ನಮ್ಮ ಸೇವಾ ಸಂಘದ ಕಲ್ಯಾಣ ಪರಡು ಯಾನ್ ಪಾರ್ಟಿ BJP ಅಂಡಲ ಯಾನು ಸಕುಂದಲ ಕನ್ನಡಿ ಹೋದಾಣಗ ನಮ್ಮ ಊರು ನಮ್ಗೆ ಗೊತ್ತಾವಡತಿ ಅದನ್ನ ಅಂಚ ಒಂಜಿ ಮಾರ್ಗದ ಒಂಜಿ ನಾಳೆಯ ಮಾರ್ಗದ 13 ಕೋಟಿ ರೂಪಾಯಿದ
ಒಂಜಿ ಅಲಾಟ್ಮೆಂಟ್ ಬಂತದ್ದು ಎಂಕ್ ಸೈನ್ ಬರೆದು ಯಾನ್ ಏರು ದಾನೆ ಅಂತ ಕೇಳಿದ್ರೆ ಶಕುಂತಲಕ್ಕ ಹೆಂಗೆ ಕೊಡ್ತೇನೆ ಪುತ್ತೂಳ ಎಲ್ಲಡಿಕೊಂಡು ಅಪಕಾರಣ ಅವಳ ಬೇದಜ್ಜಿನ ಪನ್ಪುನ ವಿಚಾರಣೆ ನಾನು ಪನ್ನೀರ ನೆನಪುಂಡು ಅಂಚನೆ ಸೇವಾ ಸಂಘದ ವಿಚಾರ ಪಂಡ ನಮ್ಮ 70ನೇ ವರ್ಷ ಆಯ್ನವು ಬಾರಿ ಪುಣ್ಯದ ಕಾಲ. ನಮ್ಮ ಶ್ರೀರಾಮ ದೇವರನ್ನ ಪ್ರಾಣ ಪ್ರತಿಷ್ಠೆ ಮನುಪುನ ಎಲ್ಲರ ದಿನ ಅಂದಂಡ ಇನಿತ್ತ ದಿನ ನಮ್ಮ ಒಂಜಿ ಈ ಸೇವಾ ಸಂಘದ 70ನೇ ವರ್ಷದ ಕಾರ್ಯಕ್ರಮ ಮಂತ್ರ ಒಂಜಿ ಪುಣ್ಯ ಕಾಲಗೂ ನಿಖಲಿಗೆ ಆ ಒಂಜಿ ಉತ್ಸವ ಪಂಡಿದ್ದು ಆ ನಿಖಲಿ ಮಾತಾಡಿಲ್ಲ ಅಭಿನಂದನೆ ಮಾಡ್ತೀವಿ ಆಯ್ತು ಒಟ್ಟುಗುದಾದ ಕೇಂದ್ರ ಮುರಾಣಿ ನಮ್ಮ ಕಣ್ವ ತೀರ್ಥಡು ಮಾತ ಆಯ್ತು ಅಭಿವೃದ್ಧಿ ಆಯ್ತಾ ಗರ್ಭಗುಡಿ ಆಯ್ತಾ ದ್ವಂದ್ವ ಮಠದ ಕಟ್ಟೆ ವಿಜಯಧ್ವಜನ ಮಂಟಪ ಬೇತೆ ಬೇತೆ ಆಯ್ತಾ ಓಳು ಒವ್ವು ಒಡೆನ್ ಪೂರ ಹೆಚ್ಚಿಗೆ ಪೂರ ಸ್ವಾಮಿಗಳು ಅಂತೇಳಿ ಇತ್ತದ ಸ್ವಾಮಿಗಳು ಮುರಾಣಿ ಬ್ರಹ್ಮೇಶ್ವರ ದೇವಸ್ಥಾನ ಪೂರ ಈತಕ್ಕೆಲ್ಲ ನೇತೃತ್ವ ವಹಿಸಿದ ಒಂಜಿ ಅವಕಾಶ ಸೇವೆ ಮನ್ಪುಂಡು ಚಿಕ್ಕದನ್ನು ನಿಖಲ ಮಾತಾಡೋದೇ ಮುರಾಣಿ ಶ್ರೀರಾಮ ವಿಠಲ ದೇವರನ್ನ ಸುತ್ತು ಪೌಲಿന് ಅವು ಬೂರ್ದಿತ್ತಲು ಅಯ್ಯನ ಇತ್ತದ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿಗಳು ಮನ್ಪೂರ್ ನೇತೃತ್ವ ವಹಿಸೋದು ಪಣ್ಣ ವಹಿಸೋಂದ ಆಂಡ ಆ ವಹಿಸೊಂದು ಆಯ್ತಾ ಸಂಪೂರ್ಣ ಅದು ಮುರಾಣಿ ಈ ರಾಮ ವಿಠಲ ದೇವರಿಗೆ ಸುತ್ತು ಪೌಲಿನ ಸಮರ್ಪಣೆ ಮಂತದು ಪ್ರಾಣ ಪ್ರತಿಷ್ಠೆಗೆ ನಮ ಮುಲ್ಪಳದು ಆ ಸ್ವಾಮಿಲೇನೆ ಅಯೋಧ್ಯೆ ಕಡಪದ ಪ್ರಾಣ ಪ್ರತಿಷ್ಠೆಗೆ ಆಯ್ತು ವಿಶ್ವಸ್ತ ಮಂಡಲದ ಸದಸ್ಯರು ಪ್ರಾಣ ಪ್ರತಿಷ್ಠೆ ನಮ್ಮ ತಲಪಾಡದ ಜಾಗದ ಮಣ್ಣದ ಕಣ್ವ ತೀರ್ಥದ ಜಾಗ ಹಿಡಿದು ಅಡೆ ಕಡಪುಡಂಚಿನ ಕಾರ್ಯಕ್ರಮವನ್ನು ಮುರಾಣಿ ನಮ್ಮ ಮಾತ ಸೇರಿದು ಆ ಸಮುದ್ರ ಪೂಜೆ ಮಂತ್ರ ಕಡಪುಡ್ದ ಒಂಜಿ ಕಾರ್ಯ ಆದವಳು ಒಂಜಿ ಭಜನೆ ಅವಳಿತ್ತು ಅಪ್ಪಗೆ ಹೆಂಗೆ ನೆನಪಾಯಿನಿ ಈ ದುರ್ಗಾ ಪರಮೇಶ್ವರ ಸೇವಾ ಸಂಘದ ರಮೇಶ್ ಅವರೇ ಫೋನ್ ಮಂತ್ ಬಂದೆ ರಮೇಶ್ ಅವರೇ ನಮ್ಮ ಕ್ಷೇತ್ರದ ಸ್ವಾಮಿಗಳು ಪುಣ್ಯದ ಕೆಲಸ ಒಪ್ಪೋಪೇರಿ ನಮ್ಮ ಪುಣ್ಯದ ಮಣ್ಣದ್ದು ಪುಣ್ಯದ ಕೆಲಸ ಕಡಪುಡೊಂಡ ಮುಳ್ಪತ್ತೊಂಜಿ ಕುಣಿತ ಭಜನೆ ಅವಳು ಬಂದೆ ಅಪ್ಪಗೆ ಯಾರು ಬಂದಿರು ಕುಣಿತ ಭಜನೆ ಐತಿ ಟೈಮ್ ಇಜ್ಜಿ ನಮ್ಮ ಟೈಮ್ ಮುಂದೆ ಬಂದ ಊರೆಲ್ಲ ಭಜನೆ ಓಲೋಲ ಭಜನೆ ಮಾಡ್ಬಿಟ್ಟು ದೇವರಿಗೆ ಕೇಳೋದು ಅಲ್ಪ ಮೈಕೆ ಹೊಡೆಜ್ ಅಲ್ಪ ಜಾಗುಂಡು ಅಲ್ಪ ಕುಳಿದಾಕ್ಲಾಕ್ಲಿ ಭಜನೆ ಮಾಡ್ಕೊಂಡು ಅಂಚಿನ ಪೊರ್ಲದ ಕಾರ್ಯಕ್ರಮಗೂ ಸಮುದ್ರ ಪೂಜೆ ಪೋಣಗಲ ಕುಣಿತ ಭಜನೆ ಇಡ್ಬೋದು ಅಲ್ಪಲ ಕುಣಿತ ಭಜನೆ ಮಂತದ್ದು ಮಣಪುಣಂಚಿನ ಒಂದು ಕೆಲಸ ಮಂತಂಡ ಆಯ್ತು ಒಂದು ಸೇವೆ ಮಂತದಿತ್ತಂದ ಈ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಸದಸ್ಯರೆಲ್ಲ ಆಯ್ತಾ ರಮೇಶ್ ಅವರೆಲ್ಲ ಮಂತದೇವಿ ಸ್ವಾಮಿಗಳ ಭಾರಿ ಸಂತೋಷ ಆಗ್ತದೆ ಎರಡು ಕೇಂದ್ರ ಒಲ್ತ ಕುಣಿತ ಭಜನೆ ಏರಿದತ್ತ ವ್ಯವಸ್ಥೆ ಅಂದಿನ ಪುಣ್ಯದ ಕೆಲಸ ಅಲ್ಲ ಈ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಸದಸ್ಯರ ಆತಂದು ಅಂಚನೆ ಬಕ್ಕ ಕಬಡ್ಡಿದ ವಿಷಯವನ್ನು ಶಕುಂತಲಕ್ಕ ಪಂಡಿರು ಎಂಕುಲ ಕಬಡ್ಡಿ ಗೊಬ್ಬಂದುತ್ತ ಏಪ ಬಣ್ಣಗಳ ಕೈತ ಮೇಲ್ದ ಚೋಳಿ ಪೂರ ಪೋದು ನೆತ್ತೆ ರವಿಯೊಂದಿತ್ತಂದಲ್ಲ ಕಬಡ್ಡಿ ಗೊಬ್ಬಣೇನು ಬಿಡ್ಪುಯ ಅಂಚಿನ ಕಬಡ್ಡಿ ಇನ್ನು ದಾಣೆ ತಂದು ಕೇಂದ್ರ ಜೋಕ್ಲು ಶಾಲೆಡ್ದು ಬಂದಾಗ ಈ ಹೋಮ್ವರ್ಕ್ ಮಂತನ ನಿನ್ನ ಮೇಲೆ ಚೂರು ಗರಿದಲ್ಲಿ ಓಳ್ ತಾಗಣಿ ಪಂಪುನಂಚಿನ ಪರಿಸ್ಥಿತಿ ಇನ್ನು ಯಾಕೆ ನೀನು ಜೋಕ್ಲ ಕ್ರೀಡೆಗೆ ಕಬಡ್ಡಿಗೆ ನನಂಜಕ್ಕೆ ಕಡಪುಡಿಯರೆ ಒಂಜಿ ಬಾಳೆ ಉಪ್ಪುನಂಚಿನ ಅದನ್ನು ರಡ್ಡು ಬಾಳೆ ಇತ್ತಿನಂಚಿನ ಅಪ್ಪ ಅಮ್ಮನಕ್ಕಳು ಕಡಪುಡ ತಯಾರಿದ್ದೀರಿ ಟ್ಯೂಷನ್ ಬೇಕ ಅನೇಕ ತಂದೆ ಆ ಬಾಳೆಗೆ ಬೇತೆ ವಿಚಾರ ಗೊತ್ತುಪ್ಪಿ ಅಂಚಿನ ಸಂದರ್ಭಗಳು ಏರು ಕ್ರೀಡೆಯಲ್ಲಿ ಭಾಗವಹಿಸಾದಿರ ಏರೈತಿ ಆ ಚರಣವನ್ನು ಅಕ್ಕಲು ಮಾತ್ರ ಬಾಕಿದಲ್ಲಿ ಮಾತ್ರ ಅಭಿವೃದ್ಧಿ ಆದ ಮಲ್ಲ ಅಕ್ಕಲ ಉದ್ಯೋಗ ವ್ಯವಹಾರಗಳು ಪೂರ ಇತ್ತಿರ ಅಂಚಿನ ಕ್ರೀಡೆಗಳಿಗೆ ಭಾಗವಹಿಸೋನಕ್ಕಲಿಗೆ ಭಾರಿ ಬುದ್ಧಿವಂತಿಕೆ ಭಾರಿ ಮನಸ್ಸು ಶಕ್ತಿ ಬರ್ಪುಣಂಚಿನ ವಿಚಾರ ಇತ್ತಿಂದ ಅವು ಕ್ರೀಡೆ ಇಟ್ಟಲ ಕಬಡ್ಡಿ ಕ್ರೀಡೆ ಅನ್ಪಂಡ ఆయన ತೋಲ್ಬಲ ತೋಜವಣಂಚಿನ ಒಂದು ಕ್ರೀಡೆ ಅವು ಅಕ್ಕಲ ನೆತ್ತರಿಪುಣಂಚಿನ ಒಂದು ಕ್ರೀಡೆ ಅಂಜಾದ ಪುನಃ ಈ ಕ್ರೀಡೆಗೆ ಮಾತಿರಲ್ಲ ನನ್ನಲ ಸಹಕಾರ ಕೊರೋಡು ಪಣ್ಣೊಂದು ನಾನೊಂಜಿಂಚಿನ ಅಂದ್ಕೇಂದ ನಮ್ಮ ಕ್ರೀಡೆ ನಮ್ಮ ಬೇತೆ ಬೇತೆ ಬಹುಮಾನ ನಂದೀಪ ಯಾಣೊಂದು ಸರ್ತಿ ಒಂದು ಜೋಕ್ಲಿಗೆ ಜಾತ್ರೆದ ಪೈನ ಉಳುಪ ಆನ್ ಜೋಕ್ಲಿಗೆ 200 ರೂಪಾಯಿ ಕೊಡಿ ಪುಣ್ ಜೋಕ್ಲಿಗೆ 100 ರೂಪಾಯಿ ಕೊಡಿ ಕೊರ್ದಾಣಗ ಈ ಪುಣ್ಣು ಮಗಳ ಹೋದ ಅಪ್ಪೆಡೆ ಗಲಾಟೆ ಬಂದು ಮಾಮು ಆಗ 200 ರೂಪಾಯಿ ಕೊರಿಯರು ಎಂಟು 100 ರೂಪಾಯಿ ಕೊರಿಯರು ಅವು ಈ ಪುಣ್ಣತ್ತ ಮಗ ಅಂತಿನಿಗೆ ಪುಣ್ಣೊಳಗೆ ಕಮ್ಮಿ ಆನೊಳಗೆ ಹೆಚ್ಚ ಇಡಬಲಮ್ಮ ಈ ನೆಟ್ಟಿ ಬೊಂಬೆಗೆ ಯಾರು ಕೆನ್ನಗ ಎಂಕ್ಲ 10 ರೂಪೀಸ್ ಪನ್ಪೆ ಅಣ್ಣಗಳ 10 ರೂಪೀಸ್ ಪನ್ಪೆ ಎನ್ನ ಮೆಗ್ಗೆಗಳ 10 ರೂಪೀಸ್ ಪನ್ಪೆ ಎಂಕ್ಲಗೆ ಮೂಳು ಪುಣ್ಣು ನನಗೆ 5 ರೂಪಾಯಿ 5 ರೂಪೀಸ್ ಕೊಡ್ಬೇಡ 500 ರೂಪಾಯಿ ಕೊಡ್ಬೇಡ ಕೊರ್ಪುಜೆ ಮಗ ಎಂಕ್ಲಗೆ ದಾನಿ ವ್ಯತ್ಯಾಸ ನಮ್ಮ ಕಬಡ್ಡಿ ಆವಡಿ ಬೇತೆ ಬೇತೆ ವಿಚಾರಗಳು ಆವಡಿ ಅನ್ಯನಕಲೆ 1 ಲಕ್ಷ ಪುಣ್ಯನಕಲೆಗೆ 50,000 ಅಂತ ತಿಪ್ಪು నేను మురాని ఎన్ని వంశంగద ಒಂದು ದೇವಸ್ಥಾನ ಒಂದು ಕ್ರೀಡೆ ಪಂಡೆಗೆ ಅಕಲ ಏನು ಇಕ್ಕಲವಂತೆ ಆನುಲೇಗಲ ಪುಣ್ಣುಲೇಗಲ ಸ್ಪರ್ಧೆ ಬೇತೆ ಬೇತೆ ವಿಚಾರ ರಡ್ಲ ಒಂದೇ ಲೆಕ್ಕನೆ ಅಕಲ್ ಪುಣ್ಣುಲು ನಮ್ಮ ಆನುಲು ಪುಣ್ಣ ವಿಚಾರ ನಿಖಲ್ ಮಣ್ಪುಡು ಬನ್ನೆತ್ತಿ ಒಂದು ಸಂಗತಿ ವಿಚಾರ ಆ ರೀತಿಯದ ಉಂಡು ಅಂಜಾದ ಪುಣಗ
ఆయన గమనొకటి తోడు అక్కల వైపునే బల్ల వైపునే అక్కల కబడ్డీ గొప్పును నమ్మల ఆంధ్ర ఒక్కల కబడ్డీ గొప్పుడు ಸಾಮಾನ್ಯ ಕಡೆಗೆ ಪರ್ಚೇಸ್ ಮಾಡ್ಬಿಡಾಗ ಮಾತಾಡಲ್ಲ ಒಂದೇ ರೇಟ್ ಅಂತ ಸಾಧ್ಯ ಅಂಡ ದುಮ್ಮದ ಕಾಲೋಡು ಅಕ್ಕಲಿಗೆಲ್ಲ ಸಮಾನತೆದ ಒಂದು ಗೌರವವನ್ನು ಕೊರಡು ಪಣಂದು ಬಕ್ಕ ಈ ಒಂದು ಕಬಡ್ಡಿ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡಪಾಡು ದಾಯಿ ಬಂಡ ಒಂದು ಫೈಟದ ಕಾರ್ಯಕ್ರಮ ಏರೆಗಳ ದಾಳ ಆವಂದೆ ಪೊರ್ಲುಡು ಎಡ್ಡೆ ರೀತಿಡಿ ಮನಶಾಂತಿಡಿ ಎಡ್ಡೆ ಮಾತೆಲ್ಲ ಒಮ್ಮತೋಡು ಒವ್ವೇ ಒಂದು ಹೆಚ್ಚು ಕಮ್ಮಿ ಬತ್ತುಂಡಲ್ಲ ఆయన ಸುಧಾರಿಸೊಂದು ಈ ಕಬಡ್ಡಿನ ಪೊರ್ಲುಡು ನಡಪಾಡಿ ಈ ಪೊರ್ಲುಡು ಕಬಡ್ಡಿ ನಡಪಾರೆ ನಮ್ಮ ದುರ್ಗಾ ಪರಮೇಶ್ವರ ಅಪ್ಪೆಲ್ಲ ಯಾ ನಮ್ಮನಂತಿನ ದೇವಲ್ಲ ರಾಮ ವಿಠಲೆಲ್ಲ ನಮ್ಮ ಪೇಜಾವರ ಸ್ವಾಮಿನ ಆಶೀರ್ವಾದಲ್ಲ ಉಪ್ಪಡಿ ಪಣೊಂದು ಎಂಗೆ ಅವಕಾಶ ಕೊನೆ ಒಂದಿಸ ಒಂದು ಎನ್ನ రెండు ಪಾತ್ರಗಳು ಮುಟ್ಟಾರೆ ಎಲ್ಲ ಪಾರಿ ಒಂಜಿ ಪುರ್ಲುಡು ಸಮಾನತೆ ತಿಕ್ಕೊಡು ನನ್ನ ದುಮ್ಮುಗಳ ಸಮಾನತೆ ಎಪ್ಪಟ್ಟು ಪನ್ಪುಣಂಚಿನ ಪುರ್ಲುದ ಪಾತಿರ ನಮ್ಮ ಕೇಂಡ ಬಂದಲೆ ಅಂಚೆ ದುಪ್ಪನಾಗ ನನ್ನ ಮಿತ್ತೂರ್ మీద ಚಾವಡಿದ ಕಾರ್ಯಗಳು ಮಾತ ಪುರ್ಲುಡು ಮುಗಿನ ನನ್ನ ದುಮ್ಮಗು ಗೊಪ್ಪುನಗ ಅಕ್ಕಲ್ಲ ಕಣ್ಣೆ ತುರಿಗೆ ಬಲತಮರ್ ಕೇಳಿ ನಮ್ಮ ಶಾಶ್ವತ ಬಲಕನ್ನ ದೀತ ಗೊಪ್ಪುನಗ ನಿಕ್ಕಲು ಓಲ್ಲ ಕುಕ್ಕಂದೆ ಹೆಕ್ಕಂದೆ ಸೊ ನಮಕ್ ಒವೇ ಪೊರ್ತುಡ್ಲ ದಾದನೆತ್ತಿನ ನಮ್ಮ ಐನು ನಮ್ಮ ಕೈക്ക് ಬರೋಡು ನಮ್ಮ ಒಂಜಿ ವಿಜಯ ಪದಕ್ಕೆ ದೊಡ್ಡ ಗುಪ್ಪುಡು ಪನ್ಪುಡ ವಿಚಾರಡು ಸೊ ಇನಿತ ಇವನಿ ಪುರ್ಲ ಕಂಠದಲ್ಲಿ ಹೆಸರು ಶಾಶ್ವತ ಫಲಕದ ಉದಿಪನಾಯರುಡು ನನ್ನ ಇತ್ತ ಒಂಜಿ ಕೆಲವು ಪೊರ್ತುಡ ಹಾಪುಡು ದಪ್ಪನ ಒಂಜಿ ಟೀಮ್ ದಕ್ಲಿ ನಮ್ಮ ವೇದಿಕೆಗೆ ಎದುಕೊನಗ ವೇದಿಕೆದ ದುಂಬಿ ಎದುಕೊನಗ ಸೊ ನಮ್ಮ ಕಬಡ್ಡಿ ಅಂಕಣದ ಕಡೆ ಸೊ ಬಾಲಕರ ವಿಭಾಗದ ತಂಡವನ್ನು ಸ್ವಾಗತಿಸುವ ಬಂದ ಸಮಯಗಳು ಬರ್ತಾ ಇದೆ ಕ್ರೀಡಾಪಟುಗಳಲ್ಲಿ ಎಲ್ಲರಿಗೂ ಕೂಡ ವಿನಂತಿಸ್ತಾ ಇದ್ದೇನೆ ಹೈಸ್ಕೂಲ್ ವಿಭಾಗದ ಬಾಲಕರ ಮೊದಲ ಪಂದ್ಯಕೂಟಕ್ಕಾಗಿ ಗೌರ್ಮೆಂಟ್ ಹೈಸ್ಕೂಲ್ RMSA ವಿಟ್ಲ ಅದೇ ರೀತಿ ವಿರುದ್ಧ ತಂಡವಾಗಿ ಕಾರ್ಮೆಲ್ ಕೋಟೆಕರ್ ಐ ಕೈಂಡ್ಲಿ ರಿಕ್ವೆಸ್ಟ್ ಒಂದು ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಸೊ ಜೋರದ ಕೈ ಚಪ್ಪಾಳೆಯೊಂದಿಗೆ ಸೊ ವೇದಿಕೆ ಅಂಬಾಗಿ ಸ್ವಾಗತಿಸ್ತಾ ಇದ್ದೇನೆ ಗೌರ್ಮೆಂಟ್ ಹೈಸ್ಕೂಲ್ RMSA ವಿಟ್ಲ and opposite team ಕಾರ್ಮೆಲ್ ಕೋಟೆಕರ್ ಸೊ ಜೋರಿನ ಕ್ಲಾಪ್ ವಿಸಿಲ್ ಬೊಬ್ಬೆ ಮಾತಾಡ್ಬೇಕು ಮಾತಿನ ಸೈಡ್ ಇರೋದಿಲ್ಲ ಸೊ ಫಸ್ಟ್ ಇನಾಗ್ರೇಷನ್ ಮ್ಯಾಚ್ ಅಂಡ್ ವಿತ್ ಫಸ್ಟ್ ಪಂದ್ಯಕೂಟ ನಡಪುನು ಸೊ ಗೌರ್ಮೆಂಟ್ ಹೈಸ್ಕೂಲ್ RMSA ವಿಟ್ಲ ಅಂಚನೆ ಎದುರಾಳಿ ತಂಡ ಬಂದ ಕಾರ್ಮೆಲ್ ಕೋಟೆಕಾರ ಸೊ ವಿಟ್ಲ ತಂಡದ ಅಂಗಣ ಪ್ರವೇಶವನ್ನು ಮಾಡ್ತಾ ಇದೆ ಸೊ ಇದೀಗ ಅವರ ತಂಡದ ಬಗ್ಗೆ ಎಲ್ಲರೂ ಕೂಡ ವಿನಂತಿಸ್ತಾ ಇದ್ದಾವೆ ಸೊ ಈಗ ಕ್ಲಬ್ ಸಮಯದಲ್ಲಿ ಪಂದ್ಯಕೂಟದ ಕ್ರೀಡಾಕೂಟದ ಉದ್ಘಾಟನೆ ನಡೀತಾ ಇದೆ ಸೊ ಇದೀಗ ಕ್ರೀಡಾಕೂಟದ ಶಾಶ್ವತ ಫಲಕದ ಅನಾವರಣಗೊಳಿಸುವಂತಹ ಈ ಒಂದು ಸಂದರ್ಭದಲ್ಲಿ ನಾವು ಸೇರಿಕೊಳ್ತಾ ಇದ್ದೇವೆ ಈ ಒಂದು ಶಾಶ್ವತ ಫಲಕದ ಅನಾವರಣಕ್ಕಾಗಿ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾಗಿರುವಂತಹ ಶಕುಂತಲ ಶೆಟ್ಟಿ ಅವರು ವಿನಂತಿಸ್ತಾ ಇದ್ದಾರೆ ಎಲ್ಲ ಗಣ್ಯ ಅತಿಥಿಗಳು ಕೂಡ ಅವರ ಜೊತೆ ಕೈ ಸೇರಿಕೊಳ್ಬೇಕು ಅಂತ ರಿಕ್ವೆಸ್ಟ್ ಮಾಡ್ದ ಪಾಳೆಯೊಂದಿಗೆ ಗಣ್ಯ ಅತಿಥಿಗಳಾಗಿರುವಂತಹ ಶಕುಂತಲ ಶೆಟ್ಟಿ ಅವರ ದಿವ್ಯ ಹಸ್ತದೊಂದಿಗೆ ದೇವಿಪುರ ಕಬಡ್ಡಿ ಉತ್ಸವ 2024ರ ಶಾಶ್ವತ ಫಲಕದ ಅನಾವರಣಗೊಳ್ತಾ ಇದೆ specialized movement to ದೇವಿಪುರ ಕಬಡ್ಡಿ ಉತ್ಸವ 2024. It will be a very great 24.
ತಂಡದ ಸದಸ್ಯರು ಕೂಡ ಆ ಒಂದು ಮೈದಾನದಲ್ಲಿ ಬಂದಿರಬೇಕು. ನಮ್ಮ ಉಪಸ್ಥಿತಿ ಕೂಡ ವೇದಿಕೆ ಮುಂಭಾಗದಲ್ಲಿ ಇರಬೇಕು. ಅದೇ ರೀತಿ ನಮ್ಮೆಲ್ಲ ಗಣ್ಯ ಅತಿಥಿಗಳಿಗೆ ಕೂಡ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಥ್ಯಾಂಕ್ ಯು ಸೋ ಮಚ್. ಪಂದ್ಯಾಕೂಟದ ಮೊದಲನೆಯ ಸಾಕ್ಷಿಗಳನ್ನು ನಾವೆಲ್ಲರಾಗ್ತಾ ಇದ್ದೀವಿ. ಪ್ರಯುಕ್ತವಾಗಿ ಚಾಲನೆ ನೀಡ್ತಾ ಇದ್ದೀವಿ. ಉಲ್ಲಾಲ ಕಬಡ್ಡಿ ಅಮೆಚೂರಿನ ಎಲ್ಲ ಪಂದ್ಯಾಕೂಟದ ಕ್ರೀಡಾಂಗಣದ ಹೆಸರನ್ನು ನಾವು ಗಮನಿಸಿದರೆ ಮೊದಲನೆಯ ಪಂದ್ಯಾಕೂಟ ಬಾಲಕರ ವಿಭಾಗದಲ್ಲಿ ಗೌರ್ಮೆಂಟ್ ಹೈಸ್ಕೂಲ್ ತೀರ್ಪುಗಾರರು ಕಾಯ್ತಾ ಇದ್ದಾರೆ. ಬಾಲಕಿಯರ ವಿಭಾಗದ ಮೊದಲನೆಯ ಪಂದ್ಯಾಕೂಟಕ್ಕಾಗಿ ಇಂದಿರಾ ಗಾಂಧಿ ಕೊಂಚಾಡಿ, ಅದೇ ರೀತಿ ವಿರುದ್ಧ ತಂಡವಾಗಿ GVPS ಕೊಣಾಜೆ ಕಡಬ. ಇಂದಿರಾ ಗಾಂಧಿ ತಂಡ ತಯಾರಾಗಿದೆ, ಕಡಬ ತಂಡ ಕಾಣಿಸ್ತಾ ಇಲ್ಲ. ವೇದಿಕೆಯ ಮುಂಭಾಗದಲ್ಲಿ ಮೊದಲನೆಯ ಪಂದ್ಯಾಕೂಟ ನಡೀತಾ ಇದೆ. ಬಾಲಕಿಯರ ವಿಭಾಗದ ಮೊದಲನೆಯ ಪಂದ್ಯಾಕೂಟಕ್ಕಾಗಿ ದುರ್ಗಾ ಪರಮೇಶ್ವರಿ ಈ ಒಂದು ಕಬಡ್ಡಿಯ ಅತ್ಯಂತ ಸುಂದರವಾಗಿರುವ ಉತ್ಸಾಹದಲ್ಲಿ ಮೊದಲನೆಯ ಪಂದ್ಯಾಕೂಟಕ್ಕಾಗಿ ಅಂಕಣಕ್ಕೆ ಪ್ರವೇಶಿಸ್ತಾ ಇದ್ದಾರೆ ಇಂದಿರಾ ಗಾಂಧಿ ಕೊಂಚಾಡಿ. ಅದೇ ರೀತಿ ಇಂದಿರಾ ಗಾಂಧಿ ಕೊಂಚಾಡಿ ತಂಡಕ್ಕೆ ಮತ್ತೊಂದು ವಿರುದ್ಧ ತಂಡವಾಗಿ ಮತ್ತೆ ಅಂಕಣಕ್ಕೆ ಪ್ರವೇಶಿಸ್ತಾ ಇದೆ GVPS ಕೊಣಾಜೆ ಕಡಬ. ಅದೇ ರೀತಿ ತಂಡದೊಂದಿಗೆ ಟೀಮ್ ಮ್ಯಾನೇಜರ್, ಅದೇ ರೀತಿ ಒಬ್ಬರು ತರಬೇತುದಾರರಿಗೆ ಮಾತ್ರ ಅವಕಾಶ ಇದೆ. ಹೆಚ್ಚುವರಿ ಯಾವುದೇ ಸದಸ್ಯರಿಗೆ ಅವಕಾಶವಿಲ್ಲ. ಡಿಸ್ಪ್ಲಿನ್ ಬಿಟ್ಟು ಕೇವಲ ಇಬ್ಬರಿಗೆ ಅವಕಾಶವಿದೆ. ಯಾಕಂತೇಳಿದ್ರೆ ಈ ಒಂದು ಪಂದ್ಯಾಕೂಟ ದೇವಸ್ಥಾನದ ಆವರಣದಲ್ಲಿ ನಡೀತಾ ಇದೆ. ಮುಖ್ಯವಾಗಿ ನಾವು ಸ್ವಚ್ಛತೆಗೆ ಮೊದಲ ಆದ್ಯತೆಯನ್ನು ಕೊಡಬೇಕು. ಸ್ವಚ್ಛತೆಯಲ್ಲಿ ಯಾವುದೇ ರೀತಿಯ ಹಸ್ತಕ್ಷೇಪಗಳಿಲ್ಲ. ದಯವಿಟ್ಟು ಅತ್ಯಂತ ವಿನಮ್ರತೆಯಿಂದ ವಿನಂತಿಸ್ತಾ ಇದ್ದೇವೆ. ಸ್ವಚ್ಛತೆಯನ್ನು ಕಾಪಾಡಿಕೊಳ್ಳುವಂತಹದ್ದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯ.
ಇದೀಗ ಬಾಲಕಿಯರ ವಿಭಾಗದ ಪಂದ್ಯಕೂಟದ ಉದ್ಘಾಟನೆಗೊಳ್ತಾ ಇದೆ. ಮತ್ತೆ ಹಿರಿಯರ ಸದಸ್ಯರ ಸಮ್ಮುಖದಲ್ಲಿ